नमो भगवते वासुदेवाय। ओम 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 नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमं नरं चैव नरोत्तमं देवीं सरस्वतीं व्यासं देवीं सरस्वतीं व्यासं ततो जयामुदीरयेत्। ततो जयामुदीरयेत्। नष्टप्रायेषु भद्रेषु भद्रेषु नित्यं भागवत सेवया नित्यं भागवत सेवया भगवति उत्तमा श्लोके भगवती भक्तिर्भवति नैष्टिकी। सीखे। हरे कृष्णा प्रभु जी। हरे कृष्ण वे मातेरेग्ला हरे कृष्ण अंचद अवे नम इनीत चैतन्य चरितामृत क्लासन अवे नमित प्रार्थने मंता अंचदु नु नित्यानंद प्रभुगो प्रणाम अनपुंदाय पंड प्रभुपाद नमक पनपेर नमक आध्यात्मिक साक्षात्कार आउंड नम देवरेने प्राप्ति मनपोंड नमक बलरामेर्न कृपे बोर्ड ಅವು ಇಜ್ಜಂದೆ ಸಾಧ್ಯ ಇಚ್ಚವೆ ಅದಕ್ಕೋಸ್ಕರ ನಮ್ಮ ಇತೆ ಈ ಅಧ್ಯಯನ ನಮ್ಮ ಕಲ್ಪನೆ ನಿತ್ಯಾನಂದ ಪ್ರಭುನ ಬಗ್ಗೆ ಅವೇ ಅದಕ್ಕೋಸ್ಕರ ಯಾನು ಈ ಪ್ರಾರ್ಥನೆ ಮನ್ಪೆ ಬೊಕ್ಕ ಮಾತೆಲ್ಲ ಪಣ ಮೂಜಿ ಸರಿ ನಮ್ಮ ಈ ಪ್ರೇಯರ್ ಮನ್ಪುಗವೆ ಮೂಜಿ ಸರಿ ಪನ್ಪೆ ಬೊಕ್ಕ ನಿಖಿಲ್ ಮಾತೆಲ್ಲ ಮೂಜಿ ಸರಿ ಪನ್ಲೆವೆ ಅಂಚದಾರ್ನ ಕೃಪೆ ಬೋರ್ಡು ದಾಯಪಂಡ ಈಜಿನ ಸಾಕ್ಷಾತ್ಕಾರ ಪೂಜೆ ನಮಗ್ ಅವೇ नमस्ते प्रेमानंदाय नित्यानंदाय रूपिणे भक्ति प्रदाय देवाय गौरचंद्राय ते नमः। नमस्ते प्रेमानंदाय नित्यानंदाय रूपिणे भक्ति प्रदाय देवाय गौरचंद्राय ते नमः। नमस्ते प्रेमानंदाय नित्यानंदाय रूपिणे भक्ति प्रदाय देवाय गौरचंद्राय ते नमः। ये मातेरल अनम्यूट मनपे मातेरल ई प्रार्थने मनप्लेवे हरे कृष्ण। नमस्ते प्रेमानंदाय प्रेमानंदाय रूपाय प्रेमानंदाय देवाय नमस्ते प्रेमानंदाय नंदाय प्रेमानंदाय गौरचंद्राय ಮಾತೆರೆಗ್ಲಾವೆ ಅಂಚದ ದು
ಪಂಡ ನಿತ್ಯಾನಂದ ಪ್ರಭು ಏರ್ ಪಂಡಾರ ಸಾಕ್ಷಾತ್ ಬಲರಾಮ್ಜಿ ಅವೇ ಅಂಚದವು ನಮಕ್ ಈ ಚೈತನ್ಯ ಚರಿತಾಮೃತದ ಈ ಅಧ್ಯಾಯ ನಮಕವು ಸ್ಪಷ್ಟ ಆದ ನಮಗೆ ಗೊತ್ತಾಪುಂಡು ಅಂಚದ ನಮಕ್ ಆಧ್ಯಾತ್ಮಿಕ ಸಾಕ್ಷಾತ್ಕಾರ ಉಂಡ ಭಗವಂತನ ಧಾಮಗ್ ಪೋಂಡ ಭಗವಂತನ ಶುದ್ಧ ಭಕ್ತಿ ಬರೋಂಡ ನಮಕ್ ಏನ ಕೃಪೆ ಬೋಡು ನಿತ್ಯಾನಂದ ಪ್ರಭುನ ಕೃಪೆ ಬೋಡು ಅವೇನ್ ಚಂದಮ್ಮ ತೂಕ ಅಂಚದ ತುಲೆ ಈ ಪ್ರಾರ್ಥನೆ ದಾದ ಪನೊಂದುಲೇರ್ ಪಂಡ ಇತ್ತೆ ನಮ್ಮ ಐನೆ ಅದೇ ಏನ್ ಪಂಡಿತ್ತೆ ನಮ್ಮ ಈ ಸುರುತ ಏಲ್ ಅಧ್ಯಾಯ ಅಂಚದವು ಮಂಗಲಾಚರಣೆ ಶ್ಲೋಕ ಅಂಚ ಸುರುತ ಆಜಿ ಅಧ್ಯಾಯ ಆಜಿ ಶ್ಲೋಕದ ವಿಷಯ 4 ಅಧ್ಯಾಯ ಪಂಡ್ಯರು ಪಣವು ಚೈತನ್ಯ ಮಹಾಪ್ರಭು ಚೈತನ್ಯ ತತ್ವದ ಬಗ್ಗೆ ಪನ್ನೆ ಈ 5ನೇ ಅಧ್ಯಾಯ ನಿತ್ಯಾನಂದ ತತ್ವದ ಬಗ್ಗೆ ಪನೊಂದು ಪೋಪೇರು ಅವೇ ಅಂಚದ ಪ್ರೇಮ ಬೊಕ್ಕ ಆನಂದ ಸ್ವರೂಪಿ ಯಾದುಪ್ಪುನ ನಿತ್ಯಾನಂದ ಪನ್ಪುನ ನಾಮನ ಧರಿಸೈನ ಇರೆಗೆಯನ್ನ ನಮಸ್ಕಾರ ಅಂಚ ಶುದ್ಧ ಭಕ್ತಿನ ಕರುಣಿಸವನ ದೇವ ಗೌರಚಂದ್ರಗ ಪಣ ಚೈತನ್ಯ ಮಹಾಪ್ರಭುಗ ಅತ್ಯಂತ ಪ್ರಿಯ ಆಯ್ನ ಇರೆಗ ಎನ್ನ ಪ್ರಣಾಮ ಅಂಚತ್ತುಲೆ ಮುಲ್ಪ ನಮಸ್ತೆ ಪ್ರೇಮಾನಂದಾಯ ಅಂಚದು ಪ್ರೇಮ ಬೊಕ್ಕ ಆನಂದದ ಸ್ವರೂಪಿಯಾದುಪ್ಪನ ಇರೆಗು ನಮಸ್ಕಾರಗಳು ಅಂಚನೆ ನಿತ್ಯಾನಂದಾಯ ರೂಪಿನೇ ನಿತ್ಯಾನಂದ ಪಣ ಶಾಶ್ವತವಾಯಿನ ಆನಂದ ಪನ್ಪುನ ಪುದರ್ದ ರೂಪನ ಧರಿಸದುಪ್ಪುನ ಇರೆಗು ವಂದನೆ ಅಂಚನೆ ಭಕ್ತಿ ಪ್ರದಾಯ ದೇವಾಯ ಶುದ್ಧ ಭಕ್ತಿ ಕರುಣಿಸವನ ದೇವಾಂಚದ ಆರ್ನ ಕೃಪೆ ಇತ್ತನೇ ನಮ್ಮ ಅಧ್ಯಾತ್ಮಡು ಅದೇ ಅಧ್ಯಾತ್ಮಡು ಬತ್ತದಲ್ಲ ಹೆಚ್ಚಿನಗಳು ಡಿಸ್ಟರ್ಬ್ ಆಪುನ ಉಂಡು ಅದೇ ಆಧ್ಯಾತ್ಮಿಕ ಸಾಧಿ ಬುಡ್ಪುನ ಇಂಚು ಸುಮಾರು ಪುಣ ವಿಘ್ನ ಮತ ಬರ್ಪುಂಡು ಅವೇ ಅಧ್ಯಾತ್ಮಡು ಸಾಧಿ ನಡುಪುನ ಅದು ಸುಲಭದ ಕೆಲಸ ಅತ್ತು ಉಪನಿಷತ್ ಪನ್ಪುಂಡು ಕತ್ತಿದ ಬಾಯ್ದ ಮಿತ್ತು ನಡತ್ ಲೆಕ್ಕಗೆ ಕ್ಷುರಸ್ಯ ಧಾರ ನಿಶಿತ ದುರತ್ಯಯ ಅಂದು ಯಮರಾಜರು ಕಥಾ ಉಪನಿಷತ್ ಪನ್ಪು ಮಸ್ತು ಕೇರ್ಫುಲ್ ಆದು ಪೊಡುನ್ ಪನ್ಪೇರು ಅವೇ ಅಂಚ ನಮ್ಮ ಸರಿಯಾದ ಸಂಪ್ರದಾಯ ಬತ್ತಂಡ ಸರಿಯಾದ ವಿದ್ಯೆಗೆ ಎತ್ತೊಂಡ ನಮ್ಗೆ ಭಾರಿ ಈಸಿ ಆಪುಣ ಆಧ್ಯಾತ್ಮಿಕ ಮಾರ್ಗ ಇಂಚಿನ ಕಷ್ಟ ಆಪುಜಿ ಅವೇ ಅಂಚ ಸುಲಭ ಆಪುಣ ಅಂಚದ ಐಕ್ಕೋಸ್ಕರ ನಮ್ಮ ಸಂಪ್ರದಾಯ ಬರೋಡು ಮತ್ತು ದೇವರನ ವಿಷಯ ಸರಿಯಾದ ಅರ್ಥ ಮಂತು ನೋಡದೆ ಸಂಪ್ರದಾಯ ಪೂರ ಆಯ್ತಾ ಪೂರ ಟ್ರಿಕ್ ಉಂಡು ಪೂರ ಆಚಾರ್ಯನಕ್ಲು ಪಂಡಿತ್ ಕೊಡ್ತಾರೆ ನಮಕ್ ಗೊತ್ತಾಪುಂಡು ಇಂಚ ಭಕ್ತಿ ಮನ್ಪೋಡು ಅದೇ ದೇವರೇನ ಇಂಚ ಪ್ರಾಪ್ತಿ ಮನ್ಪೋಡು ಭಾರಿ ಈಸಿ ಸಂಪ್ರದಾಯ ಬತ್ತಂಡ ಸಂಪ್ರದಾಯದ ಪಿದೈ ಪೋಂಡದೆ ಉಲ್ಪಲ ಪೋಂಡ ನಮಕ್ ನಿಜವಾಯಿನ ಭಕ್ತಿ ಬರ್ಪುಜಿ ನಿಜವಾದ್ಲ ನಮ್ಮ ಹೃದಯ ಪರಿವರ್ತನೆ ಆಪುಜಿ ಐಕೋಸ್ಕರ ಪನ್ಪುನ ಮಾತಾಡಲ್ಲ ಅವೇ ಅಂಚದ ಗೌರಚಂದ್ರಾಯ ತೇ ನಮಃ ಗೌರಚಂದ್ರಗ ಪಂಡ ಶ್ರೀ ಚೈತನ್ಯ ಮಹಾಪ್ರಭುಲೆ ಅತ್ಯಂತ ಪ್ರಿಯ ಆಯ್ನ ಇರೆಗ ಎನ್ನ ನಮನ ಅಂಚದ ಈ ಮಂತ್ರದ ವಿಶೇಷತೆ ಇಂಚಿನ ಪಂಡ ತುಲೆ ಶ್ರೀ ನಿತ್ಯಾನಂದ ಪ್ರಭುಲು ಸಾಕ್ಷಾತ್ ಬಲರಾಮನ ಅವತಾರ ಬೊಕ್ಕಾರ ಚೈತನ್ಯ ಮಹಾಪ್ರಭುನ ಸಂಕೀರ್ತನ ಚಳವಳಿದ ಮುಖ್ಯ ಸ್ತಂಭ ಸಂಕೀರ್ತನ ಚಳವಳಿ ಅವೇ ಕಲಿಯುಗಡ ವಿಶೇಷವಾದ ಸಂಕೀರ್ತನ ಅಂಚದ ಈ ಮಂತ್ರನ ಪಠಿಸವನ್ನ ಹಿಡಿದು ನಮಕ್ ದಾದಾಪುಣು ಅವೇ ಮಂತ್ರ ನಮಕ್ ಕಲ್ತದಿವಳು ಅವೈತೆ ಚೈತನ್ಯ ಮಹಾಪ್ರಭುನ ಮಂತ್ರ ಹೆಚ್ಚಿನ ಭಕ್ತರೇ ಗೊತ್ತುಪತೆ ನಮೋ ಮಹಾವದನ್ಯಾಯ ಕೃಷ್ಣ ಪ್ರೇಮ ಪ್ರದಾಯತೆ ಕೃಷ್ಣಾಯ ಕೃಷ್ಣ ಚೈತನ್ಯ ನಾಮ್ನೇ ಗೋರತುಷೇ ನಮಃ ಅವು ಗೊತ್ತು ಪ್ರಣಾಮ ಮಂತ್ರ ಅಂಚಂದು ನಿತ್ಯಾನಂದ ಪ್ರಭುನ ಪ್ರಣಾಮ ಮಂತ್ರವೇ ಅಂಚದು ಈ ಮಂತ್ರನ ನಮ್ಮ ಪಠಿಸವನ್ನ ಹೇಳಿದು ನಮಕ್ ಸ್ಪಿರಿಚುವಲ್ ಸ್ಟ್ರೆಂತ್ ತಿಕ್ಕೊಂಡು ಅದೇ ಅಧ್ಯಾತ್ಮದ ಶಕ್ತಿ ಸ್ಪಿರಿಚುವಲ್ ಸ್ಟ್ರೆಂತ್ ನೆಂಚಿನ ಪನ್ಪರ ಅವು ತಿಕ್ಕೊಂಡು ಬೊಕ್ಕ ಅಜ್ಞಾನದ ಕತ್ತಲೆ ದೂರ ಆಪುಣು ಅದೇ ಅಜ್ಞಾನ ದುಃಖ ಕೊರ್ಪುನ ಅದೇ ಅಜ್ಞಾನದ ಪಿದೈ ಬರ್ಡು ಹೆಚ್ಚಿನಾಗ್ಲು 99% ಅವಲ ಬುಡ್ಲೆ ಏತು ಕ್ಲಿಯರ್ ಪಂಡ ಕಥಾ ಉಪನಿಷತ್ ಎಕ್ಸ್ಪ್ಲೇನ್ ಮನ್ಪುಂಡು ಯಮರಾಜ್ಯರು ನಚಿಕೇತ ಪನ್ಪೇರು ಪಂಡ ಅಧ್ಯಾತ್ಮಡು ಬತ್ತದ್ಲ ಅಜ್ಞಾನಡು ಉಲ್ಲೇರು ಹೆಚ್ಚಿನಕ್ಲು ಕುರುಡೇರಾದು ಉಲ್ಲೇರು ಸಾಧಿ ತಪ್ಪೇರು ಬ್ಲೈಂಡ್ ಅದೇ ಅಕ್ಲ ಇಂಜಿನಿಯರ್ ಎಂಕ್ ಪೂರಲ ಗೊತ್ತುಂಡು ಅದೇ ಅಂಚಿನ ಅಹಂಕಾರಡು ಬೂರ್ನ ಏತ್ತು ಬೋರ್ಡ್ ಪಲ್ನೆ ಫುಲ್ಲು ಬ್ಲೈಂಡ್ ಅಂಚದು ಅಧ್ಯಾತ್ಮ ಸುಲಭ ಇಜ್ಜಿ ಅವೇ ಅಂಜನ ಮುಲ್ಪಲ ಪೋಂಡ ಯಾನ ಇಂಚಲ ಭಕ್ತಿ ಮನ್ಪೆ ಪಂಡ ಅಪ್ಪನ್ನೇ ಇಜ್ಜಿ
ಶಾಸ್ತ್ರ ಐಕೆ ಎತ್ತು ಶಾಸ್ತ್ರ ಸ್ಪಷ್ಟ ಕ್ಲಾರಿಟಿ ಕೊರ್ಪು ನಮಕ್ ಅದೇ ಪುರ ಉಪನಿಷತ್ತರ ಬರ್ಪುನವೇ ಭಾರಿ ಕ್ಲಿಯರ್ ಆದ ಪನ್ಪೇರ್. ಈ ಶಾಸ್ತ್ರದ ವಿರುದ್ಧ ಪೋಪುನಕ್ಲು ಉಂಡತೆ ಸಾದಿ ತಪ್ಪುನಕ್ಲಿ ರಡ್ಡು ಪಾತ್ರನೇ ಇಜ್ ಅದೇ ಅಂಡ್ ಹೆಚ್ಚು ತುಲೆಗೆ ಅಧ್ಯಾತ್ಮ ಪುದರ್ ಬಾಯ್ಡ್ ಮಾತ್ರ ಟ್ರ್ಯಾಕ್ ತಪ್ಪು ನಕ್ಲೆ ತುಲೆ ಬಣ್ಣನು ನೆಕ್ ಪ್ರೂಫ್ ತೋಜವೆ ಒಯ್ಟು ಪಂಡ ಮುಕ್ತಿಕೋಪನಿಷತ್ತು ಉಂಡು ಅದೇ ನಮ್ಮ ತೂಪ ನೂತ ಎನ್ಮ ಉಪನಿಷತ್ತು ಉಂಡು ಅಂಚಾದ ಆ ನೂತ ಎನ್ಮ ಉಪನಿಷತ್ತು ಪಂಡ ಇಲ್ಲ ನಮಗ್ ಪ್ರಭುಪಾದ ಒಯ್ಟು ಪನ್ಪೇರ್ ಪಂಡ ಚೈತನ್ಯ ಚರಿತಾಮೃತಡೆ ಪನ್ಪೇರ್. ನೆಕ್ಸ್ಟ್ ನಮ್ಮ ತೂಪ 7ನೇ ಅಧ್ಯಾಯ ಈ ವಿಚಾರ ಪುರ ಬರ್ಪುಂಡು ಅಂಚದ ಐದ 2ನೇ ಅಧ್ಯಾಯ ಬಾರಿ ಪುರ್ಲುದ ವಿವರಣೆ ಪನ್ಪೇರ್ ತುಲೆ ಮುಲ್ಪ ತೋಜವೆ ಮಾತೆರೆಗ್ಲ 1 ನಿಮಿಷ ಪಂಡ ದೇವರನ ಬಗ್ಗೆ ತೆರಿಯುನೇತ್ತು ಇಂಪಾರ್ಟೆಂಟ್ ಅದೇ ಅಂಚ ದೇವರನ ಬಗ್ಗೆ ತೆರಿಜಿನ ನಮ್ಮ ಸಾಧಿ ತಪ್ಪುನೆ 100%. ಅಂಚದ 108 ಉಪನಿಷತ್ತು ಒಂಜಿ ಉಪನಿಷತ್ತು ಮುಕ್ತಿಕೋಪನಿಷತ್ತು ಅಂಚದ ನೀವು ಚರ್ಚೆ ನಡಪುನ್ನೆ ಪಂಡ ನೀವು ಶುಕ್ಲ ಯಜುರ್ವೇದದ ಅಂಚದ ಪಂಡ ಹೈ ಲೆವೆಲ್ ಪಂಡ ಇದನ್ನ ಅಂಡರ್ಸ್ಟ್ಯಾಂಡ್ ಮನ್ಪುನ ಆತ ಈಸಿ ಇಜ್ಜಿ ಅಜಂದು ನಮಕ್ ಭಗವಂತನಾಡೆ ಪೋಪುನ ಸಾದಿ ತೋಜವನಿ ಪುದರ್ ಪನ್ಪುನ ಅಂಚನೆ ಪಂಡ ರಾಮಚಂದ್ರ ಭಗವಂತ ಪೂರ ಹನುಮಾನ್ಜಿಗೆ ಪನ್ವನ್ ಪೋಪೆರ್ ನೆಟ್ ಅಂಚದ ಐತ 2ನೇ ಅಧ್ಯಾಯ ನಮ್ಮ ತುಂಡ ಸುಮಾರು ವಿಷಯ ಉಂಡು ಮಸ್ತು ರಹಸ್ಯವಾದ ವಿಷಯ ಪನ್ಪೇರು ಪಂಡ ಪೂರ ಉಪನಿಷತ್ತದ ಪರಿಚಯ ಕೊರ್ಪೇರು ಮುಂಜತ್ತು ಅದೇ ಸುಮಾರು ಅಂಚದ ಮುಲ್ಪ ನಮ್ಮ ತುಲೆ ಕೆಲವು ವಿಷಯ ಬಾರಿ ರಹಸ್ಯವಾದ ವಿಷಯನ ಮುಲ್ಪ ಪನೊಂದು ಪೋಪೆರ ಅಂಡ ಐಟ್ 2ನೇ ಅಧ್ಯಾಯ ಮೈನ ತುಲೆ ಎತ್ತು ವೇದ ಉಂಡು ಮಾತೆಲ್ಲ ತುಲೆ ಮುಲ್ಪ ಲಿಸ್ಟ್ ತುಲೆ ಅಂಚದ ಒಂಜೊಂಜೆ ವೇದಡ್ ಏತೇತ್ ಉಪನಿಷತ್ತು ಬರ್ಪುಂಡು. ಋಗ್ವೇದಡ್ 10 ಉಪನಿಷತ್ತು ಐಕೊಂಜಿ ಶಾಂತಿ ಮಂತ್ರ ಉಂಡು ಆ ಶಾಂತಿ ಮಂತ್ರದೊಟ್ಟಿಗೆನೆ ಉಪನಿಷತ್ ಕಲ್ಪೊಡಿಗೆ ಉಪನಿಷತ್ ಅಂಚೆನ ಅರ್ಥ ಆಪುಜಿ ಅವೇ ಬೊಕ್ಕ ಶುಕ್ಲ ಯಜುರ್ವೇದಡ್ 14 ಉಪನಿಷತ್ತು ಉಂಡು ಐಟ್ ಒಂಜಿ ಈಶಾವಾಸ್ಯ ಉಪನಿಷತ್ ನಮ್ಮ ಮಾತೆಲ್ಲ ಕಲ್ಪ ಅವು ಶುಕ್ಲ ಯಜುರ್ವೇದಕ್ಕೆ ಬರ್ಪುನ ಆಯ್ತಾ. ಶಾಂತಿ ಮಂತ್ರನೇ ಓಂ ಪೂರ್ಣಮದ ಪೂರ್ಣಮಿದ ಮಂಚನೆ ಕೃಷ್ಣ ಯಜುರ್ವೇದಡ್ 32 ಉಪನಿಷತ್ತು ಬರ್ಪುಂಡು ಅವೇ 32 ಗರ್ಭ ಬೊಕ್ಕ ಕಲಿಸಂತರಣ ಇಂಚ ಕೆಲ ಉಪನಿಷತ್ತು ಉಂಡು ಅಂಚದ ಅವು ಸಹನಾವತ್ತು ಶಾಂತಿ ಮಂತ್ರ ಸ್ಟಾರ್ಟ್ ಆಪುನ ಅಂಚನೆ ಸಾಮವೇದಡ್ 14 ಉಪನಿಷತ್ ಬರ್ಪುಂಡು. ಆಪ್ಯಾಯಂತು ಮಮ ವಾಕ್ ಪಂಡ ಐಕೇನ ಅದೇ ಇಂಚಿನ ಕೆಲ ಉಪನಿಷತ್ತು ಬರ್ಪುಂಡು ಅಂಚನೆ ಅಥರ್ವವೇದಡ್ 31 ಉಪನಿಷತ್ತು ಬರ್ಪುಂಡು ಅವೇ ಗೋಪಾಲ್ ತಪ್ಪನಿ ಅಂಚ ಕೆಲ ಉಂಡು ಅಂಚದ ಐಕೊಂಜಿ ಶಾಂತಿ ಮಂತ್ರ ಉಂಡು ಅಂಚದ ಒಟ್ಟು ಏತುಂಡು 108 ಉಪನಿಷತ್ತು ಉಂಡು ಅವೇ ಅಂಚದ ಪಂಡ ಒಂದೊಂದು ಶಾಖೆಗೆ ಈತಿತ್ತುಂಡು ಬಾರಿ ನೆಟ್ ಎಕ್ಸ್ಪ್ಲೇನ್ ಮನ್ಪೇರ್ ಅಂಚದ ಐಟ್ ಈ ಮುಕ್ತಿಕ ಉಪನಿಷತ್ತರ 2ನೇ ಭಾಗ ಮಸ್ತ್ ರಹಸ್ಯವಾಯಿನ ವಿಷಯ ನಮಕ್ ತೆರಿಪಾಂದ್ ಪೋಪುಂಡು ಅಂಚದ ನಿಟ್ಟು ಕೆಲ ವಿಷಯ ಪನ್ಪೇರ್ ತುಲೆ ಫಸ್ಟ್ ಡೇ ಒಂಜಿ ವಿಷಯ ಪನ್ಪೇರೆ ಅನ್ ಮುಲ್ಪ ಶ್ಲೋಕನೆ ಮನ್ಪೆ ತುಲೆ ಒಂದು ಭಗವಂತ ಪನ್ಪುನೆ ರಾಮಚಂದ್ರ ಭಗವಂತ ಏರೇಗ್ ಪಂಡ ಹನುಮಂತಗು ಅದೇ ಹನುಮಂತ ಭಕ್ತೇರ್ ನೆಟ್ಟು ಶಿರೋಮಣಿ ಭಗವಂತನ ಮಲ್ಲ ಭಕ್ತೇರು ಅದೇ ಹನುಮಾನ್ಜಿ ಅದೇ ಜಯ ಹನುಮಾನ ಜ್ಞಾನ ಗುನು ಸಾಗರ್ ಜ್ಞಾನದ ಕಡಲಾರು ಅದೇ ಅಂಚದ ಇಂಚ ಭಕ್ತಿ ಮನ್ಪೇರು ಅದೇ ಆರ್ನ ಭಕ್ತಿ ತೂದ್ ನಮ್ಮ ಕಲ್ಪುಡು ಅಂಚದ ನೆಟ್ಟು 2ನೇ ಅಧ್ಯಾಯ ಸ್ಟಾರ್ಟಿಂಗ್ ಡೇ ಭಗವಂತ ಹನುಮಾನ್ಜಿಗೆ ಪನ್ಪೇರು ಮನುಷ್ಯ ಪ್ರಯತ್ನ 2 ಬಗೆತ್ತ ಅಂತ ಪನ್ಪೇರು ಒಂಜಿ ಶಾಸ್ತ್ರ ವಿರುದ್ಧವಾಯಿನ ನನೊಂಜಿ ಶಾಸ್ತ್ರ ಬದ್ಧವಾಯಿನ ಸನ್ಮಾರ್ಗ ಎಡ್ಡೆ ಸಾದಿಗೆ ಪಡ ಶಾಸ್ತ್ರಕ್ಕೆ ಆಪೋಸಿಟ್ ಪೋಪೇರು ಅಕ್ಲು ಸಾದಿ ತಪ್ಪೇರೆ ಅದೇ ಹೆಚ್ಚಿನಕ್ಲು ಆಪೋಸಿಟೇ ಪೋಪನಕ್ಲು ಅಂಜತ್ತುಲೆ ಶಾಸ್ತ್ರದ ಕಟ್ಟುಪಾಡಿಜ್ಜಂದನ ಹಠದ ಪ್ರಯತ್ನ ಕೇವಲ ಅನರ್ಥದ ಕಾರಣಾಂಡ ಅನರ್ಥನೆ ಅವೇ ಶಾಸ್ತ್ರಗ ವಿರುದ್ಧ ದಾಯ ತುಲೆ ಆಚಾರ್ಯರ್ನಕ್ಲು ನಮ್ಮ ಸಂಪ್ರದಾಯ ದಾಯ ನಮ್ಮ ಈತು ಶಾಸ್ತ್ರನ್ ರೆಫರ್ ಮನ್ಪುನೆ ಈತು ಶಾಸ್ತ್ರದ ವಿಷಯ ದಾಯ ತಿರಿಯೋ ನೋಡು ಆ ಸಾದಿ ದಾಯ ನಡಪೋಡು ಪನ್ಪುನೆ ಅಪಗ ನಮ್ಮ ಸಾದಿ ತಪ್ಪುಜ ನಮ್ಮ ಖಂಡಿತ ನಮಕುವೇ ಗೊಂದಲ ಒರಿಯುಜಿ ಅದೇ ಸಂಪ್ರದಾಯ ಇತ್ತಂಡ ಅವು ನಮಕ್ ಮಲ್ಲ ಬೆನಿಫಿಟ್ ಅಂಚೆ ಸಂಪ್ರದಾಯಕ್ಕೆ ವಿರುದ್ಧ ಪೋಪ ಒಲ್ಪಲ ಪೋದೆ ಇಂಚಿನಲ್ಲ ಕಲ್ಪ ನಮ್ಮ ದೇವರ ನಡೆ ಪೋಪುಜ ಅವೇ
ಭಾರಿ ಸ್ಪಷ್ಟ ಪಂಡ ಉಪನಿಷತ್ ಪುರಾಣ ನೆಟ್ ಪೂರಲ ಬರ್ಪುಂಡು ಅಂಚದ ಶಾಸ್ತ್ರದ ಮಾರ್ಗಡ್ ಮನ್ಪುನ ಪ್ರಯತ್ನ ಪರಮೋಚ್ಚ ಸತ್ಯನ ತಲುಪರೆ ನಮಕ್ ಸಹಕಾರಿ ಆಪುಂಡು ಅವೇ ಅಂಚದ ಪಂಡ ಖಾಲಿ ಭಂಗ ಬರ್ಪುನದೆ ಕೆಲವರ ಅಂಚೆನೆ ಅಂಚದ ಭಂಗವತ್ತೊಟ್ಟಿಗೆ ಆಪುಜತೆ ಓಲ್ಲ ಪೋದು ಎಂಚಿನ ಮಂತಲ ಆಪುಜ ನಾವು ಪ್ರಯತ್ನ ಇಂಚಬೋಡು ఆయన ಪೂರ ಮುಲ್ಪ ಪನ್ನು ಪೊಪ್ಪಾರು ಅವೇ ಶಾಸ್ತ್ರದ ಇಟ್లా ಕೆಲವು ವಿಷಯ ಪನ್ಪರೆ ಅನಿತ ಮುಲ್ಪ ಪನೆರ ಪೊಂಡ ಅಂಚದ ಕೆಲವರಿಗೆ ಶಾಸ್ತ್ರ ಕಲ್ತದಲ್ಲ ಅಹಂಕಾರ ಬರ್ಪು ಅದೇ ಯಾನ ತಿರಿನಾಯೆ ತುಲೆ ಅಂಚಿನಕ್ಲ ಇಟ್ಕೊಂಡಲ್ಲ ನಮ್ಮ ಸಾಧಿ ತಪ್ಪಾಗೆ ಅಂಚದ ಇಂಚಿನ ಅಕ್ಲೆಗಿಲ ಪಂಡ ಏತ್ ಪನ್ಪೇರ್ ತುಲೆ ದೇವರು ಪೂರ ಪಂತೇರು ಆರ್ ಪನನ್ನ ವಿಚಾರಣೆ ಜೈಕೆ ಕೃಷ್ಣ ಗೀತಡ್ಲ ಪನ್ಪುನೆ 14ನೇ ಅಧ್ಯಾಯ ಲಾಸ್ಟ್ ಶ್ಲೋಕಾಡು ಅರ್ಜುನ ನೀಕ್ ಸರಿ ಸಾದಿಡ್ ಪೋಡ ಶಾಸ್ತ್ರನ ಫಾಲೋ ಮನ್ಪುಲಾನ್ ಅಂಚಿನ ಸಂಪ್ರದಾಯ ಕನೆಕ್ಟ್ ಆಲ ಇರ್ ನಮಕ್ ಶಾಸ್ತ್ರದ ಮುಖಾಂತರ ದೇವರ್ನ ವಿದ್ಯೆ ಕಲ್ಪಾವೇರು ಅಂಚಿನ ಅಲ್ಪ ಪೋಂಡ ಖಂಡಿತ ನಮ್ಮ ದೇವರ್ನಾಡೆ ಪೋಪ್ ಅಂಚದ ಒಕ್ಕ ಮುಲ್ಪ ಸಂಸ್ಕಾರದ ಬಗ್ಗೆ ಪನ್ಪೇರು ಮನುಷ್ಯಡ ಮೂಜಿ ಬಗೆತ್ತ ಪ್ರಬಲವಾಯಿನ ಸಂಸ್ಕಾರ ಉಂಡು ವಾಸನೆ ಅಂಚದ ಪಂಡ ಲೋಕದ ವ್ಯಾಮೋಹ ಶಾಸ್ತ್ರದ ಪಾಂಡಿತ್ಯದ ಅಹಂಕಾರ ಕೆಲವರಿಗೆ ಶಾಸ್ತ್ರ ಓದುದಲ್ಲ ಅಹಂಕಾರ ಬರ್ಪುಣತೆ ಯಾನ್ ತಿರಿನಾಯ್ ಅದೇ ಹಿಂಗ್ ಪೂರ ಗೊತ್ತುಂಡು ಯಾನ್ ಹೆಂಗ್ ಇಷ್ಟ ಬತ್ತಲೇಕ ಮನ್ಪೊಲಿ ಅದೇ ಅಕ್ಕಲನೆ ಪಂಡ ತುಲೆ ಈ ತಿರಿನಕ್ಲೆ ಅಪಲ ಶಾಸ್ತ್ರಗ್ ಬೊಕ್ಕ ಆಚಾರ್ಯರ್ ನಕ್ಲೆಗ್ ಪರಂಪರೆಗ್ ಆಪೋಸಿಟ್ ಆದಕ್ಲು ಪೊಪ್ಪುನೆ ಇಚ್ಚೇರು ಅಂಜೊಂದುಲ ಪನ್ಪರ್ ದೇಹದ ಮಿತ್ತದ ಮಮಕಾರಗೆ ಒಂದು ಇಪ್ಪು ನಾಡೆ ಮುಟ್ಟ ಸತ್ಯವಾಯಿನ ಆತ್ಮಜ್ಞಾನ ಯಾಪಗಲ ಉದಯಿಸೋಜಿ ಪನ್ಪರ್ ನಿಜವಾಯಿನ ಜ್ಞಾನ ಹಾಕ್ಲಿಕ್ಕೆ ಬರ್ಪುನ್ನೆ ಇಜ್ಜಿನ್ ಬಾರಿ ಪೊರ್ಲುದ ವರ್ಣನೆ ಮುಲು ಪನ್ನನ್ ಪೊಪ್ಪರ್ ಅವೇ ಸುಮಾರು ವಿಷಯ ಉಂಡು ಈ ವಿಷಯ ಚರ್ಚೆ ಮನ್ಪರ ಪೋಂಡಲ್ಲ ಅಂಚ ನಮ್ಮ ಶಾಸ್ತ್ರ ಇಂಚಿನ ಉಂಡು ಅವು ಮಸ್ತ್ ಇಂಪಾರ್ಟೆಂಟ್ ಅವೇ ಈ ವಿಷಯ ನಮ್ಮ ಅರ್ಥ ಮಾಡ್ತಾರೆ ಅಂಚದ ಮತ್ತೆ ನಮಕ್ ದೇವರ್ನ ಬಗ್ಗೆ ತಿಳಿಯುಂಡಲ್ಲ ಅದೇ ಇತ್ತೆ ಪ್ರಭುಪಾದ ನಮಗೆ ಸ್ಪಷ್ಟವಾದ ಪಂಡದ ಕೊರ್ಪೇರು ತುಲೆ ಅನು ಬೊಕ್ಕ ಉಲ್ಪ ಪನ್ಪೇರಂದ್ಲೆ ಅನ್ ತೋಜವೆ ಅಂಚದ ಬೇರೆ ಏರು ಚೈತನ್ಯ ನಿತ್ಯಾನಂದ ಪ್ರಭು ಬಲರಾಮ್ಜಿನ ಅವತಾರ ಆರು ಚೈತನ್ಯ ಮಹಾಪ್ರಭುನ ಸಂಕೀರ್ತನ ಚಳವಳಿಡ್ ಮೈನ ಸ್ತಂಭಾರ ಬೊಕ್ಕ ಈ ಮಂತ್ರನ ಪಠಿಸವನ ಹಿಡಿದು ನಮಕ್ ಆಧ್ಯಾತ್ಮಿಕ ಶಕ್ತಿ ತಿಕ್ಕೊಂಡು ಅದೇ ಬೊಕ್ಕ ನಿತ್ಯಾನಂದ ಪ್ರಭುನ ಕೃಪೆ ತಿಕ್ಕೊಂಡು ಅಂಚದಾರ್ನ ಕೃಪೆ ತಿಕ್ಕೊಂಡ ನಮ್ಮ ಅಜ್ಞಾನ ದೂರ ಆಪುಂಡು ಅದೇ ಆಧ್ಯಾತ್ಮಿಕ ಶಕ್ತಿ ತಿಕ್ಕೊಂಡು ಅಜ್ಞಾನ ದೂರ ಆಪುಂಡು ಬೊಕ್ಕ ನಿತ್ಯಾನಂದ ಪ್ರಭುನ ಕೃಪೆ ಇಜ್ಜಂದೆ ಬಲರಾಮ್ಜಿನ ಕೃಪೆ ಇಜ್ಜಂದೆ ಚೈತನ್ಯ ಮಹಾಪ್ರಭುನ ಇಜಿನ ರಾಧಾ ಕೃಷ್ಣರ್ನ ಭಕ್ತಿನ ಪಡೆಯುನ ಸಾಧ್ಯನೇ ಇಜ್ಜಿ ಪಂಡದು ಶಾಸ್ತ್ರ ಒತ್ತು ಕೊಡುದು ಪನ್ಪು ಸಾಧ್ಯನೇ ಇಜ್ಜಿ ಅದೇ ಅಂಚ ನಮ್ಮ ಶಾಸ್ತ್ರನ ಅಹಂಕಾರದ ಕಲ್ತನ ದಾಲ ಪ್ರಯೋಜನ ಇಜ್ಜಿ ಅದೇ ಭಕ್ತಿ ಭಾವರ್ದ ಕಲ್ಪೋಡು ಅಪ್ಪಗನೇ ವಾರ್ತಾಪನೆ ಅಪ್ಪಗನೇ ಪಂಡ ಜ್ಞಾನದ ಬಾಕ್ಲು ಓಪನ್ ಆಪನೆಗೆ ಇದನ್ನು ಉಪನಿಷತ್ರು ಪನ್ಪೇರು ಈಜಿನ ಓಪನ್ ಆಪುಜ್ ಅದೇ ಕೆಲವರಿಗೆ ಪಂಡ ತಿಳಿದಿಲ್ಲ ನಮ್ಮ ತೂಪದೆ ಕೆಲವರು ಇಂಚಿಂಚಿನಕ್ಲು ಉಪ್ಪೇರು ಅದೇ ಅಂಚದ ಮಕ್ಲಿ ತಿರಿದರೆ ಮನ್ಪನ ಪೂರ ಚಂದನ ಅವೇ ಇದನ್ನ ನಮ್ಮ ಅರ್ಥ ಬಂತು ನೋಡು ಅಂಚದ ಈ ವಿಷಯನ ನಮಕ್ ಪ್ರಭುಪಾದ್ಯರು ಕೃಷ್ಣ ಬುಕ್ ಪಂಡದ್ ಕೊರ್ಪೇರೆ ಮಾತಾರಿಗೆಲ್ಲ ತೋಜವೆ ನಮ್ಮ ಕೃಷ್ಣ ಬುಕ್ ತುಂಡ ಅಟ್ ಬಾರಿ ಪೂರ್ಲ ಎಕ್ಸ್ಪ್ಲೇನ್ ಮನ್ಪೇರು ಪ್ರಭುಪಾದ್ಯರು ಕೃಷ್ಣ ಬುಕ್ಕುದ ಪಂಡ ಸ್ವಲ್ಪ ಅಧ್ಯಾಯ ಪಂಡ ಇಡೀ ಭಾಗವತಂದ ವಿಷಯ ಐಟುಂಡು ಅದೇ ಅಂಚದ 2ನೇ ಅಧ್ಯಾಯ ಅಂಚದ ಪಂಡ ಗರ್ಭಡುಪ್ಪುನ ಭಗವಂತಗ್ ದೇವತನಕ್ಲ ಪ್ರಾರ್ಥನೆ ಅಂತ ಈ ಅಧ್ಯಾಯದ ಪುದರ್ ಪ್ರೇಯರ್ಸ್ ಬೈ ದ ಡೆಮಿಗಾಡ್ಸ್ ಫಾರ್ ಲಾರ್ಡ್ ಕೃಷ್ಣ ಇನ್ ದ ಉಂಪ್ ಅದೇ ಗರ್ಭಡಿಪ್ಪುನ ಭಗವಂತಗ್ ದೇವತನಕ್ಲ ಪ್ರಾರ್ಥನೆ ಅಂಚದ ನೆಟ್ ನಮಕ್ ಪ್ರಭುಪಾದ ಪನ್ಪೆರ್ತುಲೆ ಈ ಒಂಜಿ ಪ್ಯಾರಾಗ್ರಾಫ್ ತೂಂಡೆ ಅವು ನಮ್ಮ ಅವೇ ದಾದ ಪನ್ಪೆರ್ತುಲೆ ನಮ್ಮ ಆಚಾರ್ಯರು ಪನ್ಪೆ ಎನ್ನ ಪಾತೆರ ಹತ್ತು ಪ್ರಭುಪಾದ ಎಂಚಿನ ಪಂತೇರು ಆಚಾರ್ಯರು ಎಂಚಿನ ಪಂತೇರು ಭಗವಂತ ಎಂಚಿನ ಪಂತೇರು ಐನ್ ಪಂಡದ ಕೊರ್ಪುನ ನಮ್ಮ ಕೆಲಸತೆ ಅಂಚದ ಪ್ರಭುಪಾದ ಮುಲ್ಪ ಸ್ಪಷ್ಟವಾದ ಪನ್ಪೇರು ಇನ್ ದ ಉಪನಿಷತ್ ಇಟ್ ಈಸ್ ಸ್ಟೇಟೆಡ್ ಅವೇ ಅಂಚಂದು ಈ ಶ್ಲೋಕ ಓಲ್ ಬರ್ಪುಂಡ್ ಪಂಡ ಮುಂಡಕ್ ಉಪನಿಷತ್ ಬರ್ಪುಂಡವೇ ನಾಯಂ ಆತ್ಮಬಲಹೀನೇನ ಲಭ್ಯ
ಉಪನಿಷತ್ತರ ಪಂತರಿಗೆ ನಾಯಂ ಆತ್ಮಬಲಹೀನೇನ ಲಭ್ಯಾಂದ್ ಪಂಡ ನೆತ ಅರ್ಥ ಎಂಚಿನ ಪಂಡ that one cannot attain the supreme platform of self-realization without being sufficiently favored by Balarama. ಅಂಚದು ಬಲರಾಮರ್ನ ಕೃಪೆ ಇಜ್ಜಂದೆ ನಮಕ್ ಪಂಡ ಒಂದು ದೇವರನ್ನು ಸಾಕ್ಷಾತ್ಕಾರ ಮಂತೋರನ್ನೆಲ್ಲ ಆಪುಜಿ ದೇವರ ನಾಡೆ ಪೋಯರ್ಲ ಆಪುಜಿ ಅವೇ ಅಂಚದ್ದು ಮುಲ್ಪ ಬಲ ಡಸ್ ನಾಟ್ ಮೀನ್ ಫಿಸಿಕಲ್ ಸ್ಟ್ರೆಂತ್ ಪಂಡ ಬಲ ಪಂಡ ದೈಹಿಕ ಬಲ ಅತ್ತಿಗೆ ನೋ ಒನ್ ಕ್ಯಾನ್ ಅಟೈನ್ ಸ್ಪಿರಿಚುವಲ್ ಪರ್ಫೆಕ್ಷನ್ ಬೈ ಫಿಸಿಕಲ್ ಸ್ಟ್ರೆಂತ್ ಅದೇ ಪಂಡ ಭೌತಿಕವಾದ ಎಡ್ಡೆ ಗಟ್ಟಿ ಉಲ್ಲೇರು ಅದೇ ಜೂವ ಲಟ್ಟ ಉಲ್ಲೇರು ಅಂಚಿನಕಲ್ ದೇವರನ್ ಪ್ರಾಪ್ತಿ ಮನ್ಪೇರ್ ಆಪುಜಿಗೆ ಸ್ಪಷ್ಟವಾದ ಮನ್ಪೇರ್ ಅವೇ ನೋ ಒನ್ ಕ್ಯಾನ್ ಅಟೈನ್ ಸ್ಪಿರಿಚುವಲ್ ಪರ್ಫೆಕ್ಷನ್ ಬೈ ಫಿಸಿಕಲ್ ಸ್ಟ್ರೆಂತ್ ಭೌತಿಕವಾದ ಏತ್ ಗಟ್ಟಿ ಇತ್ತಲ್ಲ ಅಕ್ಲಿಗೆ ದೇವರನ್ನು ನು ಮನ್ಪೇರ್ ಆಪುಜಿ ಐಕ್ ದಾದ ಬೋರ್ಡ್ ಪಂಡ ಸ್ಪಿರಿಚುವಲ್ ಆದ ಸ್ಪಿರಿಚುವಲ್ ಸ್ಟ್ರೆಂತ್ ಬೋರ್ಡು ಒನ್ ಮಸ್ಟ್ ಹ್ಯಾವ್ ದ ಸ್ಪಿರಿಚುವಲ್ ಸ್ಟ್ರೆಂತ್ ವಿಚ್ ಈಸ್ ಇನ್ಫ್ಯೂಸ್ಡ್ ಬೈ ಬಲರಾಮ ಇನ್ನು ಕುರ್ಪುನಾರ ಏರ್ಪಂಡ ಬಲರಾಮ್ಜಿ ಅವೇ ಸಂಕರ್ಷಣ ಅನಂತ ಇಜಿನ ಶೇಷ is the source of the power which sustain all the planets in their different position ಅಂಚದ ಆರ್ನ ನಿರ್ದೆ ಶಕ್ತಿ ಇಡ್ದೆ ಈ ಪೂರ ಜಗತ್ತು ಉಂತುದನೆ ಶೇಷ ಅದೇ ಭೂಮಿ ಉಂತುದಲ್ಲ ಶೇಷನ ನೀಡುದು ನಮ್ಮ ಇದೇನು ಅರ್ಥ ಮಾತ್ರ ಇನ್ನು ಭೌತಿಕವಾದ ದಾದನ್ ಪನ್ಪೇರ್ ಪಂಡ ಮುಲ್ಪ ಪನೊಂದು ಲೇರ್ ಪ್ರಭುಪಾದ ಮೆಟೀರಿಯಲಿ ದಿಸ್ ಸಸ್ಟೈನಿಂಗ್ ಪವರ್ ಈಸ್ ನೋನ್ ಆಸ್ ದ ಲಾ ಆಫ್ ಗ್ರಾವಿಟೇಷನ್ ಗುರುತ್ವಾಕರ್ಷಣ ಶಕ್ತಿ ಅಂತ ಪನ್ಪೇರ್ ಬಟ್ ಆಕ್ಚುಲಿ ಇಟ್ ಈಸ್ ಎ ಡಿಸ್ಪ್ಲೇ ಆಫ್ ದ ಪೊಟೆನ್ಸಿ ಆಫ್ ಸಂಕರ್ಷಣ ಬಲರಾಮ ಆರ್ ಸಂಕರ್ಷಣ is the source of spiritual power or the original spiritual master or guru. ಬಲರಾಮ್ ಜೇರುಳ್ಳೇರು ಅವ್ರ ನಮಕ್ ಮಾತೆರಿಗ್ಲ ಗುರು ಅವ್ರನ್ನ ಕೃಪೆ ಇತ್ತನೇ ಅದೇ ಅವ್ರನ್ನ ಅನುಗ್ರಹ ಇತ್ತನೇ ನಮ್ಮ ಆಧ್ಯಾತ್ಮಿಕ ಸಾಧಿಡ್ ಸರಿಯಾದ ಪೋರೆ ಸಾಧ್ಯ ಅದಕ್ಕೋಸ್ಕರ ಅವ್ರನ್ನ ಬಗ್ಗೆ ತಿರಿವು ಮಸ್ತ್ ಇಂಪಾರ್ಟೆಂಟ್ ಅವೇ ಮುಲ್ಪ ಇನ್ ಪ್ರಭುಪಾದ ಎಕ್ಸ್ಪ್ಲೇನ್ ಮನ್ಪೇರು ಅಂಚದು ನೆಕ್ಸ್ಟ್ ಪನ್ಪೇರು ಅವ್ರ ನಮಕ್ ಆಧ್ಯಾತ್ಮಿಕ ಗುರು ಒರಿಜಿನಲ್ ಆಯ್ನ ಆಧ್ಯಾತ್ಮಿಕ ಗುರು ದೇರ್ ಫಾರ್ ಲಾರ್ಡ್ ನಿತ್ಯಾನಂದ ಪ್ರಭು ಹೂ ಈಸ್ ಆಲ್ಸೋ ದ ಇನ್ಕಾರ್ನೇಷನ್ ಆಫ್ ಬಲರಾಮ ಪ್ರಭುಪಾದ ಸ್ಪಷ್ಟವಾದ ಮುಲ್ಪ ಪನೊಂದುಲ್ಲೇರು ಈ ಅಂಚಾಯನಿರ್ದವರ ನಿತ್ಯಾನಂದ ಪ್ರಭು ಏರುಳ್ಳೇರು ಆರ ಬಲರಾಮ್ಜಿನ ಅವತಾರ ಈಸ್ ದ ಒರಿಜಿನಲ್ ಸ್ಪಿರಿಚುವಲ್ ಮಾಸ್ಟರ್ ಅದೇ ಆರ್ ನಮಕ್ ಗುರು ಒರಿಜಿನಲ್ ಗುರು ಏರ್ಪಂಡ ನಿತ್ಯ ಅಂದು ಬಲರಾಮ್ಜಿ ಅಂಚದ ಆ್ಯಂಡ್ ದ ಸ್ಪಿರಿಚುವಲ್ ಮಾಸ್ಟರ್ ಈಸ್ ದ ರೆಪ್ರೆಸೆಂಟೇಟಿವ್ ಆಫ್ ಬಲರಾಮ್ ಸ್ಪಿರಿಚುವಲ್ ಮಾಸ್ಟರ್ ಏರುಳ್ಳೇರು ರೆಪ್ರೆಸೆಂಟೇಟಿವ್ ಪಂಡ ಪ್ರತಿನಿಧಿ ಭಗವಂತನ ಪ್ರತಿನಿಧಿ ದ ಫಾರ್ಮ್ ಆಫ್ ಸುಪ್ರೀಂ ಪರ್ಸನಾಲಿಟಿ ಆಫ್ ಗಾಡ್ ಹೆಡ್ ಹೂ ಸಪ್ಲೈಸ್ ಸ್ಪಿರಿಚುವಲ್ ಸ್ಟ್ರೆಂತ್ ಆರೇ ನಮಕ್ ಶಕ್ತಿ ಕೊರ್ಪುನ ಆಧ್ಯಾತ್ಮಿಕ in the Chaitanya Charitamrita it is confirmed that the spiritual master is the manifestation of the mercy of Krishna ave guru lera ara ಭಗವಂತನ ಕೃಪೆ ನಮಕ್ ಕೊರ್ಪೇರು ಅವೇ ಭಗವಂತನ ಕೃಪೆ ಇಡ್ದೆ ನಮಕ್ ಎಡ್ಡೆ ಗುರು ತಿಕ್ವರಿಗೆ ಆ ಗುರುನ ಅನುಗ್ರಹ ಹಿಡ್ದು ನಮಕ್ ಕೂಡ ಭಗವಂತ ತಿಕ್ವೇರು ಅಂಜದು ಇದೇನು ಶಾಸ್ತ್ರಗಳು ಸ್ಪಷ್ಟವಾದ ಪನ್ಪುಣ ಆಚಾರ್ಯ ಪನ್ಪೇರು ನಮ್ಮ ಮುಲ್ಪ ತುಯ್ಯ ಅಂಜದು ಇತ್ತೆ ನಮ್ಮ ಮುಲ್ಪ ಕಲ್ಪನೆ ಆ ವಿಷಯ ಅದೇ ನಿತ್ಯಾನಂದ ಪ್ರಭುನ ಬಗ್ಗೆ ದಯಪಂಡ ಅಧ್ಯಾತ್ಮದ ದುಂಬು ಬೋಪುನ ಆತ್ ಸುಲಭ ಇಜ್ಜಿ ಅದೇ ಈ ಶಾಸ್ತ್ರವನ್ನು ತಿರಿಯುನ ಆತ್ ಸುಲಭದ ಕೆಲಸ ಅದು ಗೊಬ್ಬದ ಕೆಲಸ ಆತ್ ಅದೇ ಅಂಚದ ಈತ ಶಾಸ್ತ್ರ ಉಂಡು ಅಂಚ ಶಾಸ್ತ್ರ ನಮ್ಮ ತಿರಿಯೋನು ಅದೇ ಶಾಸ್ತ್ರ ಪಂಡ ಈ ಅಹಂಕಾರ ಆಡುದು ಕೂಡ್ನಕ್ಲೆಗೆ ಐತ ಮತ್ತ ಜ್ಞಾನ ಬರ್ಪುಣ್ಯ ಇಜ್ಜಿ ಅದೇ ಅಂಚ ನಮ್ಮ ದೇವರನ್ನ ಆಶ್ರಯಗಿತ್ತು ನೋಡು ಅಂಚದ ಐಕ್ ಪೂರ ನಿಯಮ ಪಂತೇರು ಅದೇ ಶಾಸ್ತ್ರ ಪಂಡ ಸಂಪ್ರದಾಯ ಪೂರ ಉಂಡು ಅದೇ ಇಂಚ ಶಾಸ್ತ್ರ ಕಲ್ಪೋಡು ಅದೇ ಅವೇನು ಪೂರ ನಮ್ಮ ಆಚಾರ್ಯರ್ನಕ್ಲು ಪರಂಪರೆದಕ್ಲು ಪೂರ ನಮಕ್ ಪಂಡದ್ ಕೊಡ್ತಾರೆ ಆ ಸಾಧಿ ನಮ್ಮ ಪೋಂಡ ನಮ್ಮ ದೇವರನ್ನ ರೀಚ್ ಆಪುನ ಬಾರಿ ಈಸಿ ಅವೇ ಮಹಾಜನೋ ಏನ ಗತಸ್ಯ ಪಂಥ ಮಹಾಭಾರತ ಅಂಚನೆ ಗರುಡ ಪುರಾಣ ಪನ್ಪು ದಾದ ಪಂಡ ತರ್ಕೋ ಪ್ರತಿಷ್ಠಾ ಶ್ರುತಯೋ ವಿಭಿನ್ನ ನ ಸೌ ಋಷಿರ್ಯಸ್ಯ ಮತಂ ನ ಭಿನ್ನಂ
ಧರ್ಮಸ್ಯ ತತ್ವಂ ನಿಹಿತಂ ಗುಹಾಯಂ ಮಹಾಜನೋ ಏನ ಗತಸ್ಯ ಪಂಥ ಅಂಚದ ತರ್ಕೋ ಪ್ರತಿಷ್ಠ ತರ್ಕರ್ದು ಅದೇ ಲಾಜಿಕರ್ದು ನಮ್ಮ ದೇವರೇನು ತೆರೆಯೋನೆ ರಾಪುಜಿ ಅಂಚದು ಶಾಸ್ತ್ರತ್ತು ಉಂಡಲ್ಲ ಒಂಜಕ್ಕೊಂಜಿ ಡಿಫ್ರೆಂಟ್ ಉಂಡತೆ ವೇದಡ್ ಒಂಜೊಂಜೆಟ್ ಒಂಜೊಂಜೆ ಪನ್ಪೇರು ಶ್ರುತಯೋ ವಿಭಿನ್ನ ಅವು ನಮ್ಮ ಸ್ಮೃತಿ ಗ್ರಂಥ ತುಂಡ ಋಷಿ ಮುನಿನಕ್ಲು ಪನ್ನ ಸ್ಮೃತಿನ್ ಪನ್ಪೇರು ಅಂಚದು ಒಂಜೊಂಜೆ ಋಷಿನ ಅಭಿಪ್ರಾಯನೇ ಬೇತೆ ಬೇತೆ ಉಂಡಿಗೆ ಅದೇ ಜೈಮಿನಿ ಗೌತಮ ಕಣದ ಕಪಿಲ ಹಿರಿಯನ ಒಪಿನಿಯನ್ ಬೇತೆ ಇಟ್ಟು ಪಂಡ ಧರ್ಮದ ವಿಚಾರ ಆತ ಈಸಿ ಕಲ್ಪನ ಅದೇ ನಸೌ ಋಷಿರ್ ಯಸ್ಯ ಮತಂ ನ ಭಿನ್ನಂ ಋಷಿನಕ್ಲ ಒಪಿನಿಯನ್ನೇ ಬೇತೆ ಬೇತೆ ಉಪ್ಪುನು ಒಂಜಿ ಋಷಿ ಒಂಜಿ ಪಂಡ ಕೂಡ ಒಂಜಿ ಋಷಿ ಬೇತೆ ಪನ್ಪೇರ ಐ ಕಾರಣ ಉಂಡು ಪೊಕ್ಕಡೆ ಪನ್ಪುಜರು ಓ ಋಷಿಲ ಅಂಚದ ಧರ್ಮದ ವಿಚಾರ ತಿರುನ ಬಾರಿ ಕಷ್ಟಗೆ ಧರ್ಮಸ್ಯ ತತ್ವಂ ನಿಹಿತಂ ಗುಹಾಯಂ ಪಣ ಒಂಜಿ ಗುಹೆಟ್ಟು ದೆಂಗದು ಕುಲ್ಲುದೆನಿಗೆ ಧರ್ಮದ ರಹಸ್ಯ ಅದೇ ಧರ್ಮದ ಬಗ್ಗೆ ತಿರಿನಕ್ಲು ಬಾರಿ ಕಮ್ಮಿ ಧರ್ಮದ ಈ ಸೀಕ್ರೆಟ್ ಉಂಡತೆ ಅವು ಬಾರಿ ರಹಸ್ಯವಾಯಿನ ಅಂಚೆ ಧರ್ಮದ ಬಗ್ಗೆ ತಿರಿನಕ್ಲು ಏತು ಜನ ಭಾಗವತಡ್ ಪನ್ಪೇರು 16 ಜನ ಯಮರಾಜರ್ ಪನ್ಪೇರು ಯಮದೂತರೆ ಪಂಡ ವಿಷ್ಣು ದೂತರ್ಕೇನು ಬೇರು ಯಮದೂತಡ ಆಂಜನೇಯ ಸ್ಕಂದ ಭಾಗವತಡು ನಿಕ್ಲೆ ಧರ್ಮ ಎಂಚಿನ ಪಂಡ ಗೊತ್ತುಂಡ ಐಕೆ ಯಮದೂತರ್ ಪನ್ಪೇರು ವೇದ ಪ್ರಣಿಹಿತೋ ಧರ್ಮ ವೇದಡ್ ಎಂಚಿನ ಪಂತರ ಅವೇ ಧರ್ಮ ಐಕ್ ವಿರುದ್ಧವಾಯಿನ ಪುರ ಅಧರ್ಮ ಅಂಚದು ಯಮರಾಜಡ ಪೋದು ಅಕ್ಲೆ ಇಂಕಳ ಇಂಚ ಪ್ರಶ್ನೆ ಕೇಂದ್ರನ್ ಪನ್ಪೇರು ಐಕ್ ಯಮರಾಜಡ ಪೋಪೇರು ಪೋದು ಭಯಂಕರ ಡಿಸ್ಕಷನ್ ಆಪಣ ಭಾಗವತಂ ದಾಜಿನ ಸ್ಕಂದಡ್ ಈ ಚರ್ಚೆ ಉಂಡು ಐಕ್ ಯಮರಾಜರ್ ಪನ್ಪೇರು ಈ ಧರ್ಮ ತೆರಿನಕ್ಲೆ ಏತು ಜನ ಧರ್ಮ ಪಂಡ ಇಂಚಿನ ಬಂದು ಪನ್ಪೇರಾರು ಧರ್ಮತ್ತು ಸಾಕ್ಷಾತ್ ಭಗವತ್ ಪ್ರಣೀತ ಧರ್ಮ ಏರ್ ಪನ್ನ ಧರ್ಮ ಪಂಡ ದೇವ್ರ ಪನ್ನನೇ ಧರ್ಮಗೆ ಅಂಚೆ ಧರ್ಮದ ರಹಸ್ಯ ತಿರಿನಕ್ಲು 16 ಜನ ಉಲ್ಲೇರನ್ ಪನ್ಪೇರು ಅವೇ ಸ್ವಯಂಭೂ ನಾರದ ಶಂಭು ಅತೆ ಆಂಜನೇಯ ಸ್ಕಂದಡ್ ಪೂರ ಪುದರ್ ನಡಕೆ ಯಮರಾಜರ್ ಪನ್ಪೇರು ಅಂಚದ ಐಕೋಸ್ಕರ ಮಹಾಭಾರತ ಪನ್ಪುಂಡು ನಮ್ಮ ಧರ್ಮಸ್ಯ ತತ್ವಂ ನಿಹಿತಂ ಗುಹಾಯಂ ಅವೊಂಜಿ ಗುಹೆಟ್ಟು ದೆಂಗದು ಕುಲ್ಲುದನಿಗೆ ಅಂಚದ ನಮ್ಮ ಐನ ಅರ್ಥ ಮಂತೊಂಡ ಐನು ಮಹಾಜನಕಲ್ಡ ಕೇಂದು ತೆರಿವು ನೋಡಿ ಮಹಾಜನೋ ಏನ ಗತಸ್ಯ ಪಂಥ ಅಂಚಿನಕ್ಲು ಪನ್ನ ಪಾತೆರ ನಮ್ಮ ನುಮಂತಂಡ ನಮ್ಮ ದೇವರ ನಾಡೆ ಪೋಪುನ ಖಂಡಿತ ಓಕೆ ಏರೇರ್ ಪನ್ನ ಪಾತೆರ ಕೆಂಡ ನಮ್ಮ ದೇವರ ನಾಡೆ ಪೋರೆ ಸಾಧ್ಯ ಇಜಿದ ಆಯ್ಪಂಡ ಈ ವಿಷಯಡ್ ಮಸ್ತ್ ಗೊಂದಲ ಇದ ಬಾಯ್ಡ್ ಮಾತ ಪನ್ಪೆರತೆ ಧರ್ಮ ಎಂಕ್ಲು ಧಾರ್ಮಿಕರು ಎಂಕ್ಲು ಅವು ಒಂದು ಮಹಾಭಾರತ ಪನ್ಪುಣ ಅಲ್ಕಲ್ ಧರ್ಮ ಧ್ವಜಿಗೆ ಖಾಲಿ ಬಾವುಟ ರಾಪವನಕ್ಲಿಗೆ ಅದೇ ಬಾವುಟ ಪನ್ಪುಣ ಒಂಜಿ ತೋಜ ಉಂಡು ಅದೇ ಐಕ್ಯ ಪಂಡ ಅಕ್ಲೆ ನಿಜ ಧರ್ಮ ಗೊತ್ತಿಚ್ಚಿ ಧರ್ಮ ಗೊತ್ತಿತ್ತು ನಕ್ಲು ಭಾರಿ ಕಮ್ಮಿ ಅವೇ ತಿಕ್ಕುನೇ ಕಮ್ಮಿ ಪನ್ಪೇರ ಅವು ಸಂಪ್ರದಾಯಡ್ ಇತ್ತನಕ್ಲು ಅದೇ ಅಂಜದು ಪ್ರಾಮಾಣಿಕವಾದ ಭಕ್ತಿ ಮನ್ಪುನಕ್ಲಿಗೆ ಮಾತ್ರ ಧರ್ಮ ಗೊತ್ತಾಪನೆ ರಹಸ್ಯ ಸೀಕ್ರೆಟ್ ಇಂಚಿನ ಗೊತ್ತಾಪನೆ ಬಾಕಿದಾಗ್ಲಿಗೆ ಅರ್ಥಲ ಅಪುಜವು ಅದೇ ಅದಕ್ಕೋಸ್ಕರ ಮಾತೆಲ್ಲ ಪನ್ಪ ನಮ್ಮ ಬೇಗ ಕ್ಲಾಸಿಗೆ ಜಾಯಿನ್ ಆವಡದೆ ಲಾಸ್ಟ್ ಬತ್ತನ ಕಡೆ ಕೊಡಿ ದಾಲ ಇಜ್ಜಿ ಅದೇ ಬತ್ತೇರು ಅಂಚಿ ಸಜ್ಜಿಗೆ ಬೆಜ್ಜಿಲಿ ಮಂತೇರು ಪೋಯರು ಅವೇ ಐಕ್ ನಮ್ಮ ಒಂಜೆಟ್ಟು ಪಂಡ ನಮ್ಮ ಬುದ್ಧಿ ಇಂಚ ಅವಡಿಗೆ ವ್ಯವಸಾಯಾತ್ಮಿಕ ಅವಡಿಗೆ ಅದೇ ಅವಳ ಅಂಚೆನೆ ಪಣ ಅಂಚಿನ ಬುದ್ಧಿ ಕೊರ್ಪುನ್ನಾರ್ಲ ದೇವೇರು ಅದೇ ದೇವರೇ ಗೊತ್ತು ನಮ್ಮ ಉಂಡತೆ ಏರೆಗ್ಲ ಮೋಸ ಮನ್ಪೋಲಿ ಏರೆಗ್ಲ ಅನ್ಯಾಯ ಮನ್ಪೋಲಿ ದೇವರಿಗೆ ಮೋಸ ಮನ್ಪೇರ ಅಪ್ಪು ಅದೇ ಅರೆ ಚೀಟರ್ ನೇಟು ಮಲ್ಲ ಚೀಟರ್ಗೆ ಕೃಷ್ಣ ಗೀತರ್ ಪನ್ಪೇರ್ 10ನೇ ಅಧ್ಯಾಯ ಅದೇ ನಾನು ಮೋಸ ಮನ್ಪುನಕ್ಲೇಟು ಮಲ್ಲ ಮೋಸಗಾರೆ ಅದೇ ಅಂಜದು ಏರು ಪ್ರಾಮಾಣಿಕವಾದುಲ್ಲೇರು ಅಕ್ಲೆಗ್ ಈ ರಹಸ್ಯ ಪೂರ ಪಂಡ ಏರ್ ಧರ್ಮದ ಸಾದಿಡ್ ನಡಪೇರು ಅಕ್ಲೆಗ್ ಪೂರ ರಹಸ್ಯ ಗೊತ್ತಾವಣ ಮಾತೆರೆಗ್ಲ ಅರ್ಥ ಆಪುಜಿ ಅವೇ ಮಾತೆರೆಗ್ಲ ಧರ್ಮದ ವಿಚಾರ ಗೊತ್ತಾಪುಜಿ ಐಕ್ ನಮ್ಮ ಭಕ್ತಿಡ್ ಮಾತೆಡ್ಲ ಪನ್ಪದೆ ಕ್ಲಾಸಡ್ ಈತು ಉಪನಿಷತ್ತು ಪುರಾಣ ಈತು ಶ್ಲೋಕ ದಾಯ ಕಲ್ಪನೆ ಅದೇ ಮಂಡೆ ಹಾಲು ಮನ್ಪೇರತ್ತವು ಅವು ನಮ್ಮನ್ನ ಆತು ಶುದ್ಧ ಮನ್ಪುಂಡು ನಮ್ಮ ಸರಿಯಾದ ಕಲ್ತನ ಅಂಡರ್ಸ್ಟ್ಯಾಂಡ್ ಮಂತ ನಮ್ಮ ಪ್ರಾಮಾಣಿಕತೆ ಇತ್ತಂಡ ಖಂಡಿತವಾದ್ಲ ನಮಕ್ ಅವು ಪಣ ಏನು ಕಲ್ಪುನೇಟು ಪನ್ಪುನೇಟು ನಮಕ್ ಆತು ಖುಷಿ ತಿಕ್ಕೊಂಡು ಧರ್ಮಾಚರಣೆ ಉಂಡತೆ ಅವು ಸುಖತ್ತ ಸಾದಿ ಧರ್ಮದ ಸಾದಿ ನಡಪೇರು ಉಂಡತೆ ಅಕ್ಲೆಗು ಸುಖ 100%. ಸುಖಂ ಕರ್ತುಂ ಅವ್ಯಯಂ ಕೃಷ್ಣ ಭಗವದ್ಗೀತೆಡೆ ಪನ್ಪೇರು ಅವೇ ಅಂಚ ಧರ್ಮದ ಸಾದಿ ನಮ್ಮ ನಡಪೋಡು ಅದೇ ಅಂಡ ಹೆಚ್ಚಿನ ಕಲಿಯುಗ ನಡಪುಜರು
ಅದೇ ಪಂಡ ಧರ್ಮದ ಸಾದಿ ತೆರಿನಕ್ಲೆ ಕಮ್ಮಿ ಅದೇ ಪಂಡ ಕಲಿಯುಗಡೆ ಎಂಚಗೆ ಜನಕ್ಲು ಜಾಸ್ತಿ ಜನ ಒಯ್ನ್ ಮನ್ಪೇರು ಐತ ಪಿರೋ ಬಲಿಪುನಕ್ಲು ಅಂಚದಾಗ್ಲೇ ಧರ್ಮ ಗೊತ್ತಾಪುಜಿ ಅದೇ ಹೆಚ್ಚಿನಕ್ಲು ಅವು ಎನ್ವೇರು ಜಾಸ್ತಿ ಜನ ಪುಡ ಧರ್ಮದ ಬಗ್ಗೆ ತೆರಿನಕ್ಲೆ ಕಮ್ಮಿ ಅದೇ ಜಾಸ್ತಿ ಜನ ಅವು ಮನ್ಪೇರು ಐತ ಪಿರೋಡು ಜನಕ್ಲು ಬಲಿಪೇರು ಅಂಚದಾಗ್ಲೇ ಧರ್ಮಡ್ದು ಪಥಭ್ರಷ್ಟ ಆಗ್ತಾರೆ. ಅದೇ ಧರ್ಮದ ಸಾದಿ ತೆರಿಯುನಕ್ಲು ಭಾರಿ ಕಷ್ಟ. ಇದನ್ನು ಶಾಸ್ತ್ರ ಭಾರಿ ಒತ್ತು ಕೊಡ್ದು ಪನ್ಪಂದು ಮಸ್ತು ಉಂಡತೆ ಗೆಹರ ಜ್ಞಾನ ರಹಸ್ಯವಾಯಿನ ಜ್ಞಾನ ಐಕೋಸ್ಕರ ಈ ಚೈತನ್ಯ ಚರಿತಾಮೃತ ಎಂಚುನುಂಡ ಅತಿ ಈಸಿ ಇಜ್ಜವು ಅವೇ ತೆರಿಯುನ ಭಾರಿ ಕಷ್ಟ ಉಂಡು ಪಂಡ PhD ಅತೆ PhD ಇತ್ತಲೇಕ ಅದೇ ಭಗವದ್ಗೀತಾ ಗ್ರಾಜುಯೇಷನ್ ಸ್ಟಡಿ ಭಾಗವತಂ ಪೋಸ್ಟ್ ಗ್ರಾಜುಯೇಷನ್ ಸ್ಟಡಿ ಚೈತನ್ಯ ಚರಿತಾಮೃತ PhD ಹೈ ಲೆವೆಲ್ ಫಿಲಾಸಫಿ ಅಂಚಂತೂ ಏಳ ಅಧ್ಯಾಯ ಅಂತೂ ಹೈ ಲೆವೆಲ್ ಫಿಲಾಸಫಿ ಅವೇ ಅಂಚದು ಇದನ್ನು ಮಾತೆಲ್ಲ ಅರ್ಥ ಮಂತು ನೋಡು. ನಿತ್ಯಾನಂದ ಪ್ರಭು ಏರುಳ್ಳೇರು ಆರು ಸಾಕ್ಷಾತ್ ಬಲರಾಮನ ಅವತಾರ, ಆರು ಚೈತನ್ಯ ಮಹಾಪ್ರಭುನ ಸಂಕೀರ್ತನ ಚಲವದಿದ ಮೈನ್ ಸ್ತಂಭ ಬೊಕ ಈ ಮಂತ್ರ ನಮ ಪಠನ ಮನ್ಪುನ ಹಿಡಿದು ನಮಕ್ ಸ್ಪಿರಿಚುವಲ್ ಸ್ಟ್ರೆಂತ್ ಆಧ್ಯಾತ್ಮಿಕ ಶಕ್ತಿ ತಿಕ್ಕೊಂಡು ಬೊಕ ನಮ್ಮ ಅಜ್ಞಾನದ ಕತ್ತಲೆ ದೂರ ಆಪು ಅವೇ ಅಜ್ಞಾನ ದೂರ ಆವಡು. ಬೊಕ್ಕ ನಿತ್ಯಾನಂದ ಪ್ರಭುನ ಕೃಪೆ ಇಜ್ಜಂದೆ ಚೈತನ್ಯ ಮಹಾಪ್ರಭುಲು ಬೊಕ್ಕ ಇಜಿನ ರಾಧಾ ಕೃಷ್ಣರ ಭಕ್ತಿನ ಪಡೆಯರೆ ನಮಕ್ ಸಾಧ್ಯ ಆಪುಜಿ ಪಂಡ ಶಾಸ್ತ್ರಗಳು ನಮಕ್ ಒತ್ತು ಕೊಡ್ದು ಪನ್ಪುಣವೆ. ಅಂಚದು ನಮ್ಮ ಈ ಚೈತನ್ಯ ಚರಿತಾಮೃತದ ಇತ್ತೆ ಅವೇ ಆದಿಲೀಲದ ಏತನೇ ಅಧ್ಯಾಯಡುಲ್ಲ ನಮ್ಮ 4 ಅಧ್ಯಾಯ ಕಂಪ್ಲೀಟ್ ಮಂತ. ಆದಿಲೀಲಡ್ ಒಟ್ಟು 17 ಅಧ್ಯಾಯ ಉಂಡು, 4 ಅಧ್ಯಾಯ ನಮಕ್ ಕಂಪ್ಲೀಟ್ ಮಂದ. ಅಂಚದು ಹೈಟ್ ಪಂಡ ಇದನ್ನು ಕೇನು ನೆಟ್ಟು ಮಸ್ತ್ ಪ್ರಯೋಜನ ಉಂಡು ಚೈತನ್ಯ ಚರಿತಾಮೃತ. ನಮ್ಮ ಅವಿದ್ಯೆ ಅಜ್ಞಾನ ಪುರ ನಾಶಾಪುಣ ಅಂಚದು ಇದನ್ನ ಇಟ್ ಪನ್ಪೇರು ಅದೇ ಭವಸಿಂಧು ತಾರಿ ಬಾರಿ ಆಚೆ ಯಾರ ಚಿತ್ತ ಶ್ರದ್ಧ ಕರೆ ಸುನಸಿ ಚೈತನ್ಯ ಚರಿತ್ರ ಪಂಡ ಏರೆಗ ಅವಿದ್ಯೆ ಪನ್ಪುನ ಕಡಲ್ನು ದಾಟೆ ಉಂಡು ಅಜ್ಞಾನರ್ದ ಏರೆಗ್ ಪಿದೈ ಬರ್ರೆ ಉಂಡು ಅಕಲ್ ಚೈತನ್ಯ ಮಹಾಪ್ರಭುನ ಬದುಕಂಚಿನೆ ಆರ್ನ ಗುಣ ವಿಶೇಷದ ಬಗ್ಗೆ ದೈದಿದಕ್ಕೆ ನೋಡಿಗೆ ಪನ್ಪೇರು ಅಂಚ ಚೈತನ್ಯ ಚರಿತಾಮೃತಡ್ 3 ವಿಭಾಗ ಉಂಡು ಅವೇ ಆದಿಲೀಲಾಡ್ ಫುಲ್ಲು ಚೈತನ್ಯ ಮಹಾಪ್ರಭುನ 24 ವರ್ಷದ ಪೂರ ಲೀಲೆನು ಪಂತೇರು ಬೊಕ್ಕ ಐದು ಬೊಕ್ಕ ಮಧ್ಯ ಲೀಲೆಡ್ 5 ವರ್ಷ ಪಂಡ 6 ಸನ್ಯಾಸ ಸ್ವೀಕಾರ ಮಂತನೇದು ಬೊಕ್ಕದ ಲೀಲೆ ಐನ್ ಪೂರ ಒಯ್ಟು ಮಧ್ಯ ಲೀಲಾಡ್ ಪಂತೇರು ಬೊಕ್ಕ ಲಾಸ್ಟ್ ಅಂತ್ಯ ಲೀಲಾ 18ಮ ವರ್ಷದ ಲೀಲೆ ಅವೇ ಅಂಚದು ಅಲ್ಪ ಜಗನ್ನಾಥ್ ಪುರಿ ಪೋಪ್ನ ವಿಷಯನ್ ಪೂರ ನೆಟ್ ಪನ್ಪೇರು ಅಂಚದು ಆತು ಪಂಡ ಒಟ್ಟು ಚೈತನ್ಯ ಮಹಾಪ್ರಭು 48ಮ ವರ್ಷ ಈ ಭೂಮಿದ ಮೆತ್ತಿತ್ತೇರು ಅಂಚದು ಮುಲ್ಪ ಎನ್ನಕ್ಕೆ ದುಂಬದ ಕ್ಲಾಸ್ಡೆ ಮಾತೆರೆಗಳ ಪಂತೆ ಪಂಡ ಒಂಜಿನ ಅಧ್ಯಾಯದ ಪುದರೆ ಆಧ್ಯಾತ್ಮಿಕ ಗುರುನಕ್ಲು ಅಂತ. 2ನೇ ಅಧ್ಯಾಯ ದೇವೋತ್ತಮ ಪರಮ ಪುರುಷ ಚೈತನ್ಯ ಮಹಾಪ್ರಭು. 3ನೇ ಅಧ್ಯಾಯ ಚೈತನ್ಯ ಮಹಾಪ್ರಭುನ ಅವತಾರಗ ಬಾಹ್ಯ ಕಾರಣ. 4ನೇ ಅಧ್ಯಾಯ ಚೈತನ್ಯ ಮಹಾಪ್ರಭುನ ಅವತಾರಗ ಅಂತರಂಗ ರಹಸ್ಯವೈನ ಕಾರಣ ಅಂದತೆ. 4 ಅಧ್ಯಾಯ ಪುದರಾನ್ಲ ಎರೆಗೆ ನೆನಪ ಉಂಡು ಪಲ್ಲೆ ನೆನಪಾತನೆ 4 ಅಧ್ಯಾಯದ ಪುದರಾನ್ಲ ಎರೆಗೆ ಮಾತ್ರ ನೆನಪು ಉಂಡು. 4 ಅಧ್ಯಾಯ ತೂಂದ ಪನೋಲಿ ದಾದ ವಿಷಯ 4 ಅಧ್ಯಾಯ ಇತ್ತೆ 4 ಅಧ್ಯಾಯ ಕವರ್ ಮಂತ ಪಂಡ ಅವು ದಾದ ಪಂಡ ಈ 14 ಶ್ಲೋಕ ಉಂಡತೆ ಆದಿಲೀಲದ ಒಂಜಿನ ಅಧ್ಯಾಯದ ಅವು ಮಂಗಲಾಚರಣೆ ಐಟ ಆಜಿ ಶ್ಲೋಕದ ವಿಷಯನೇ ನಮ್ಮ ಈ 4 ಅಧ್ಯಾಯ ಕಲ್ತನೆ ಐಕೆ ಚೈತನ್ಯರ್ನ ತತ್ವ ಅಂದು ಅಂಚದು ಇತ್ತೆ ನೆಕ್ಸ್ಟ್ ನಮ್ಮ ತುಪ್ಪ ಅವು 7-11 ಶ್ಲೋಕ ಮುಟ್ಟ ನಿತ್ಯಾನಂದರ್ನ ಮಹತ್ವ ನಿತ್ಯಾನಂದ ಪ್ರಭುನ ಮಹತ್ವದ ಬಗ್ಗೆ ಇಟ್ ಪನ್ಪೇರು ಬೊಕ್ಕ 12-13 ಅದ್ವೈತ ತತ್ವ ಬರ್ಪುಂಡು ಅವು ಆಜಿನ ಅಧ್ಯಾಯ ತಿಕ್ಕು ನಮಕ್ ಬೊಕ್ಕ 14ನೇ ಶ್ಲೋಕ ಪಂಚತತ್ವ ಅವೇನು 7ನೇ ಅಧ್ಯಾಯ ಪನ್ಪೇರು ಅವೇ ಅಂಚದು ಈ ತಾಲ್ನ ನಮ್ಮ ನೆನಪು ದೇವಡವೆ ನಮ್ಮ ಆತೆರೆಗಳ ಪನ್ಪುನ ಅಂಚದ ಮುಲ್ಪ ಈ ವಿಷಯ ಪಂಡೊಂದು ಸ್ಟಾರ್ಟಿಂಗ್ ಶ್ಲೋಕ ಅಂಚದು ಒಂದು ಮುಲ್ಪ ಪಾಡ್ದಂಡು ಮಾತೆರೆಗಳವೆ ಗೊತ್ತಾಯರೆಗೋಸ್ಕರ ತುಲೆ 4 ಅಧ್ಯಾಯ ಚೈತನ್ಯರ್ನ ತತ್ವನ್ ಪನ್ಪುಂಡು ಇತ್ತೆ ನಮ್ಮ ತೂಪುನ 5ನೇ ಅಧ್ಯಾಯ ಅವು 14-11 ಶ್ಲೋಕ ಮುಟ್ಟ ನಿತ್ಯಾನಂದರ್ನ ಮಹತ್ವ ಅಂಚಂದ ನಿತ್ಯಾನಂದ ರಾಮ ಸಂಕರ್ಷನಾರು ಬೊಕ್ಕ ವಿಷ್ಣುನ ಆ ವಿಷಯನ್ ಪೂರ ಮುಲ್ಪ ಪನ್ಪೇರು ಅಂಚದ ಐನ್ ನಮ್ಮ ಮುಲ್ಪ ಇನ್ನಿತ ಕ್ಲಾಸ್ ಸ್ಟಾರ್ಟ್ ಮನ್ಪುಗವೆ.
ಅಂಚ ದಾರನ ಕೃಪೆ ಇಜ್ಜಂದೆ ನಮ್ಮ ಅಧ್ಯಾತ್ಮಡ್ ದಾದಾಯರ ಅಪ್ಪುಜಿ ನಮ್ಮ ದುಂಬುಪಾಯರ ಅಪ್ಪುಜಿ ಚೈತನ್ಯ ಮಹಾಪ್ರಭುನ ಕೃಪೆ ಬೋಡೆ ಬೊಕ್ಕ ನಿತ್ಯಾನಂದ ಪ್ರಭುನಲ್ಲ ಕೃಪೆ ಬೋಡು ನಮಗೆ ನಿತ್ಯಾನಂದನ ಪ್ರಭುನ ಕೃಪೆ ತಿಕ್ಕಣನೆ ನಮಗೆ ಚೈತನ್ಯ ಮಹಾಪ್ರಭುನ ಕೃಪೆ ತಿಕ್ಕಣ ಅವೇ ಹರ್ ಮಸ್ತ್ ಕೃಪಾಲು ನಿತ್ಯಾನಂದ ಪ್ರಭು ಅವೇ ಅಂಚ ದಾರನ ಆಶ್ರಯ ನಮಗೆತ್ತು ನೋಡ್ಪಂಡ ಭಗವಂತನ ವಿಸ್ತರಣೆ ಅದೇ ಅಂಚದು ಅವು ನಮ್ಮ ಕಲ್ಪ ನೆಕ್ಸ್ಟ್ ಪಂಡ ದೇವರಿಂಚ ಎಂಚ ವಿಸ್ತರಣೆ ಆಪೇರಂದು ಕೃಷ್ಣ ಬಲರಾಮ್ಜಿ ಅದು ವಿಸ್ತರಣೆ ಆಪೇರು ಬಲರಾಮ್ಜರ್ದು ಆದಿ ಚತುರ್ವ್ಯೂಹ ಬರ್ಪುಂಡು ಆದಿ ಚತುರ್ವ್ಯೂಹರ್ದು ಬೊಕ್ಕ ಸಂಕರ್ಷಣ ಹಿಡ್ದು ನಾರಾಯಣ ಬರ್ಪೇರು ನಾರಾಯಣರ್ದು ದ್ವಿತೀಯ ಚತುರ್ವ್ಯೂಹ ಬರ್ಪುಂಡು ದ್ವಿತೀಯ ಚತುರ್ವ್ಯೂಹನ ಹಿಡ್ದು ಮಹಾವಿಷ್ಣು ಬರ್ಪೇರು ಮಹಾವಿಷ್ಣು ಹಿಡ್ದು ಕಾರಣೋದಕ ಶಾಯಿ ವಿಷ್ಣು ಮಹಾವಿಷ್ಣು ಕಾರಣೋದಕ ಶಾಯಿ ವಿಷ್ಣು ಅಂಜೆ ಆ ಕಾರಣೋದಕ ಶಾಯಿ ವಿಷ್ಣು ಆರ್ನೆಡ್ದು ಗರ್ಭೋದಕ ಶಾಯಿ ವಿಷ್ಣು ಬರ್ಪೇರು ಗರ್ಭೋದಕ ಶಾಯಿ ವಿಷ್ಣು ನೆಡ್ದು ಕ್ಷೀರೋದಕ ಶಾಯಿ ವಿಷ್ಣು ಬರ್ಪೇರು ಅಂಜದಾರೆ ನಮ್ಮ ಹೃದಯ ಡುಪ್ಪುನ ಪರಮಾತ್ಮ ಅಂಚದ ಆರ್ನ ವಿಸ್ತರಣೆ ಪೂರ ಚರ್ಚೆ ಮುಲ್ಪ ನಮ್ಮ ತೂಪ ಅಂಚತುಲೆ ಮುಲು ಪ್ರಭುಪಾದೊಂಜಿ ನಮಕ್ ಸಮ್ಮರಿ ಕೊರ್ಪೇರು ಪ್ರಭು ನಿತ್ಯಾನಂದ ಬಲರಾಮರ್ನ ಅತಿಶಯ ಕೀರ್ತಿ ತುಲೆ ಶ್ರೀ ನಿತ್ಯಾನಂದ ಪ್ರಭುನ ವಿಶಿಷ್ಟ ಸ್ವಭಾವನ ಅತಿಶಯ ಕೀರ್ತಿನ ವರ್ಣಿಸರೆ ಈ ಅಧ್ಯಾಯ ಮುಖ್ಯವಾದ ಮುಡಿಪಾದುಂಡು ಅರ್ನ ಕೀರ್ತಿನ ವರ್ಣಿಸರ್ನಿ ಈ ಅಧ್ಯಾಯ ಮೈನಾದ ಮುಡಿಪಾದುಂಡು ಪ್ರಭು ಶ್ರೀಕೃಷ್ಣ ದೇವೋತ್ತಮ ಪರಮಪುರುಷ ಲೀಲಾ ವಿನೋದಗ್ ಆರ್ ಮಂತನ ಪ್ರಥಮ ವಿಸ್ತರಣೆ ಪಂಡ ಶ್ರೀ ಬಲರಾಮ್ಜಿ ಅವೇ ಕೃಷ್ಣನ ಫಸ್ಟ್ ವಿಸ್ತರಣೆ ಏರ್ಪಂಡ ಬಲರಾಮ್ಜಿ ಅದೇ ಕೃಷ್ಣ ಪಂಡ ದೇವರು ಅಲ್ಪ ಅವತಾರಂ ಅಂತ ಬರ್ಪೇರು ಅಪ್ಪ ಬರ್ಪೇರು ಬಲರಾಮ್ಜಿ ಅವೇ ಇತ ತುಲೆ ನಮ್ಮ ರಾಮಾಯಣ ತುಂಡ ಲಕ್ಷ್ಮಣ ಏರು ಬಲರಾಮ್ಜಿ ಅವೇ ಮಾತರಿಗಳ ಗೊತ್ತುಗೋಡು ಅಂಚದ ಲಕ್ಷ್ಮಣ ಅದು ಬೈದನೇರು ಬಲರಾಮೇರು ಅವೇ ಶೇಷನಾಗಾರ ಭಗವಂತನ ಆಸಿಗೆ ಬಲರಾಮ್ಜಿ ಅಂಚದು ಮಂತನ ಪ್ರಥಮ ವಿಸ್ತರಣೆ ಪಂಡ ಶ್ರೀ ಬಲರಾಮ ಅಂಚದು ಈ ಹೈಕ ಪ್ರಪಂಚದ ಪರಿಮಿತಿದ ಆಮೆ ಕುಪ್ಪುನೆ ಪರಮ ವ್ಯೂಹ ಪನ್ಪುನ ಆಧ್ಯಾತ್ಮಿಕ ಆಕಾಶ ಐಟ್ ಸುಮಾರು ಆಧ್ಯಾತ್ಮಿಕ ಲೋಕ ಉಂಡು ಐಟ್ ಸರ್ವಶ್ರೇಷ್ಠವಾಯಿನೇನು ಕೃಷ್ಣ ಲೋಕ ಪಂಡದಲ್ಲಿ ಎಪ್ಪೇರು ಕೃಷ್ಣನ ಆವಾಸ ಸ್ಥಾನವಾಯಿನ ಕೃಷ್ಣ ಲೋಕದ ಮೂಜಿ ವಿಭಾಗ ಉಂಡು ಅವೆಕ್ಲೇನು ದ್ವಾರಕಾ ಮಧುರ ಬೊಕ ಗೋಕುಲ ಪಂಡದ ಲೆಪ್ಪೇರು ಅಲ್ಪಲ ಆ ಆವಾಸ ಸ್ಥಾನಡ್ ದೇವೋತ್ತಮ ಪುರುಷ ಕೃಷ್ಣ ಬಲರಾಮ ಪ್ರದ್ಯುಮ್ನ ಪಂಡ ಲೋಕೋತ್ತರ ಮನ್ಮತ ಬೊಕ್ಕ ಅನಿರುದ್ಧ ಪಂಡದು 4 ಸ್ವಾಂಶ ಭಾಗ ಅದು ಅರೆನಾರು ವಿಸ್ತರಿಸವನೇರು ಅಂಜದು ಬೇರೆ ಮೂಲ 4 ರೂಪಡ್ ಪ್ರಸಿದ್ಧ ಆದುಲ್ಲೇರು ಪಂಡ ದೇವರ್ನ ವ್ಯೂಹ ಅವೇ ಅಂಜದು ಇತೆ ಬೇತೆ ಕೃಷ್ಣ ಬಲರಾಮ್ ಪ್ರದ್ಯುಮ್ನ ಅನಿರುದ್ಧ ಅಂಚ 4 ಸ್ವಾಂಶ ಭಾಗ ಆದುಂಡು ಪಂಡ ಭಗವಂತನೇ ಅರೆನಾರು ವಿಸ್ತರಣೆ ಮನ್ಪುನ ಅಂಚದು ಕೃಷ್ಣ ಲೋಕಡ್ ಪ್ರಭುಪಾದ ಮುಲ್ಪ ಎಕ್ಸ್ಪ್ಲೇನ್ ಮಂತೊಂದು ಪೋಪೇರು ಕೃಷ್ಣ ಲೋಕಡ್ ಶ್ವೇತ ದ್ವೀಪ ಇಜಿನ ವೃಂದಾವನ ಪಂಡದು ಪ್ರಸಿದ್ಧವಾಯಿನ ಲೋಕೋತ್ತರವಾಯಿನ ಪ್ರದೇಶ ಒಂಜುಂಡಿಗೆ ಪರವ್ಯೋಮ ಡೆಪ್ಪುನ ಕೃಷ್ಣ ಲೋಕದ ತೀರ್ಥದ ಭಾಗಡ್ ವೈಕುಂಠ ಲೋಕ ಉಂಡು ತುಲೆ ನೀವು ಎಂಚಾದ ಅರ್ಥ ಮಂತೊಲ್ಲೆ ಮಾತಿರ್ಲೆ ಅನ್ ಮುಲ್ಪ ಚಾಟ್ ತೋಜವೆ ಚಾಟ್ ತೋಜನಿಕ್ಲೆ ಒಂಚೂರು ಅರ್ಥ ಮಂತೊನೆ ಈಸಿ ಆಪುನ್ ತುಲೆ ಮುಲ್ಪ ಗೋಲೋಕ ಚಾಟು ತುಲೆ ಮುಲ್ಪ ಪೂರ ನಮಕ್ ತೋಜುನ್ ಐತೆ ನಮ ಉಪ್ಪುನ ದೇವಿಧಾಮ ಅಂದ್ ಪನ್ಪೇರು ಅದೇ ಮಾತೆರೆಗಳು ಮುಲ್ಪ ತೋಜುನು ಒಂತ ಝೂಮ್ ಅನ್ಪೆ ಅಪ್ಪ ಕ್ಲಿಯರ್ ಅದು ಗೊತ್ತಾಗ್ಬಿಡು ನಮ ಉಪ್ಪುನ ಜಗತ್ತಿಗೆ ದೇವಿಧಾಮ ಅಂದ್ ಪನ್ಪೇರು ಪಂಡ ಮುಲ್ಪದ ಇನ್ಚಾರ್ಜ್ ಏರ್ ಪಂಡ ಭಗವಂತ ಏರೆಗೆ ದುರ್ಗಾದೇವಿ ಕೊರ್ಪೇರು ಅವೇ ದುರ್ಗೆ ವೈಷ್ಣವಿ ಅತೆ ಸರ್ವಮಂಗಳ ಮಾಂಗಲ್ಯೆ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ನಾರಾಯಣಿ ಅದೇ ಅಂಜದು ವಿಷ್ಣು ಮಾಯಾ ಅಂದ್ ಪನ್ಪೇರು ದೇವಿಗೂ ಅವೇ ಭಗವಂತನೇ ಶಕ್ತಿಯಾರು ಬಹಿರಂಗ ಶಕ್ತಿ ಅಂದ್ ಪನ್ಪೇರು ಭಗವಂತನ ಬೇತೆ ಶಕ್ತಿ ಉಂಡು ಅಂತರಂಗ ಬಹಿರಂಗ ತಟಸ್ಥ ಅಂದ್ ಅಂಚ ದುರ್ಗಾದೇವಿ ಅಂಚ ನೆತ್ತ ಇನ್ಚಾರ್ಜ್ ದುರ್ಗಾದೇವಿ ಅದೇ ಇದೇ ನಮ್ಮ ಅರ್ಥ ಮಂತು ನೋಡ ಅಂಚದು ತಿರ್ತುಪುನ ದೇವಿಧಾಮ
ಅವೇ ನಮ್ಮ ಉಪ್ಪುನ ಭೌತಿಕ ಜಗತ್ತಿಗೆ ದಾದ ಪನ್ಪೇರು ದೇವಿಧಾಮ ಅಂತ ಪನ್ಪೇರು. ಪಣ ಇಂಚು ಈ ದೇವಿಧಾಮಡ್ ಸುಮಾರು ಒಂಜಿ ಬ್ರಹ್ಮಾಂಡ ಅಂದತ್ತು. ಅವೇ ಪಣ ಅನಂತ ಕೋಟಿ ಬ್ರಹ್ಮಾಂಡ ಉಂಡಿಗೆ ಮಹಾವಿಷ್ಣು ವರ ಶ್ವಾಸ ಬೊಡ್ಪೆರು ಆರ್ನ ರೋಮ ಕೂಪಾಡ್ದು ಬ್ರಹ್ಮ ಸಂಹಿತೆಲ್ಲ ವರ್ಣನೆ ಮನ್ಪುಂಡು ಅನಂತ ಕೋಟಿ ಬ್ರಹ್ಮಾಂಡ ಪಿದೈ ಬರ್ಪುಂಡು. ಐಟ್ ನಮ್ಮ ಒಂಜಿ ಬ್ರಹ್ಮಾಂಡಡ್ಲ ನಮ್ಮ ಬಜಿ ಎಲ್ಲೇ ಬ್ರಹ್ಮಾಂಡ ಅಂತ ಪನ್ಪೇರು. ದಾಯಪಂಡ ಮಹಾವಿಷ್ಣು ತುಲೆ ಮುಲ್ಪಾರು ಶ್ವಾಸ ಬುಡ್ನಾಗ ಈ ಗುಳ್ಳೆ ಗುಳ್ಳೆ ಬರ್ಪುಂಡತೆ ಅವು ಬ್ರಹ್ಮಾಂಡವೇ ಅಂಚದಾರು ಅವು ಜಿಂಜ ದೂರಾಗ ಪೋಯಿನ ಬ್ರಹ್ಮಾಂಡ ಮಲ್ಲ ಬ್ರಹ್ಮಾಂಡ ಮಸ್ತ್ ಕೈತಲ್ಡು ಉಪ್ಪುನ ಬ್ರಹ್ಮಾಂಡ ಇಲ್ಲೇ ಬ್ರಹ್ಮಾಂಡ ಅಂಚ ನಮ್ಮ ಬ್ರಹ್ಮಾಂಡ ಇಲ್ಲಿ ಐಕೋಸ್ಕರ ನಮ್ಮ ಬ್ರಹ್ಮನ ತರೆ 4 ಚತುರ್ಮುಖಿ ದಸ್ಮುಖಿ ಹಜಾರ್ಮುಖಿ ಅಂಚದು ಸುಮಾರು ತರೆತ್ತ ಬ್ರಹ್ಮ ಉಲ್ಲೇರು ಒಂಜೆತ್ ಅವೇ ಅಂಚದು ಬ್ರಹ್ಮಂದು ಚೈತನ್ಯ ಚರಿತಾಮೃತಡೆ ಲೀಲ ಗೊತ್ತಪ್ಪನೆ ಮೂರೆಲ್ಲ ಪಂಡಿತ್ಯ ಮಾತಿರೆಗಳದೆ ಬ್ರಹ್ಮಗೊರ ಗರ್ವ ಬತ್ಪುಂಡು ಎನ್ನಡು ಮುಂಡ ಬ್ರಹ್ಮ ಏರು ಉಳ್ಳೇರು ಭಗವಂತ ಪೂರ ಬ್ರಹ್ಮಲ್ಲ ಲೆಪ್ಪವೇರು ಆಯ ಬ್ರಹ್ಮ ಪೂರ ತೂದಾನೆ ಈ ಬ್ರಹ್ಮ ದಾಲೆ ಜೈತಿದ್ರು ಸಾಷ್ಟಾಂಗ ಅಡ್ಡ ಊರು ಭಗವಂತಗೆ ದ್ವಾರಕಾಡು ಅವೇ ಅಲ್ಲಿ ಇಲ್ಲೇ ಮಧ್ಯೆ ಲೀಲಾಡು ಬರ್ಪುಂಡು ನಮ್ಮ ತೂಪ ಅಂಚದು ಬ್ರಹ್ಮಲ ಬೇತೆ ಬೇತೆ ಉಳ್ಳೇರು ಶಿವಲ ಬೇತೆ ಬೇತೆ ಉಳ್ಳೇರು ಅಂಡ ಶಿವನ ಪೊಸಿಷನ್ ಎಂಚಿನುಂಡು ಅವು ಬ್ರಹ್ಮನ ಪೊಸಿಷನ್ ಅರ್ದಲ ಮಿತ್ತು ಎಂದು ಪನ್ಪೇರು ದಯಪಂಡ ಶಿವನ ಎಟ್ಲ ರಡ್ಡು ಟೈಪ್ ಉಳ್ಳೇರು ಅವೇ ಹೆಚ್ಚಿನಕ್ಲೆ ಗೊತ್ತುಜ್ಜಿ ಈ ಸೀಕ್ರೆಟ್ ಮಾತೆರೆಗ್ಲೇ ಗೊತ್ತುಜ್ಜಿ ವೈಷ್ಣವ ಸಂಪ್ರದಾಯದಕ್ಲೆಗೆ ಮಾತ್ರ ಗೊತ್ತುಪ್ಪನೆ ಶಿವಜಿನ ಎಟ್ಲ ರಡ್ಡು ವೆರೈಟಿ ಒಂಜಿ ಜೀವ ಶಿವ ಬೊಕ್ಕೊಂಜಿ ಒರಿಜಿನಲ್ ಶಿವ ಉಳ್ಳೇರು ಅರೆಗ್ ಶಂಭು ಎಂದು ಪನ್ಪೇರು ಅವೇ ಶಂಭು ಅಂಚದು ಅರ್ನ ಲೋಕ ಉಂಡಿಗೆ ಮಹೇಶಧಾಮ ಅಂತ ಮಹೇಶಧಾಮಡ್ ಒರಿಜಿನಲ್ ಶಿವ ಉಳ್ಳೇರು ಅವೇ ಮಹೇಶಧಾಮಡ್ ಒರಿಜಿನಲ್ ಶಿವ ಉಳ್ಳೇರು ಅಂಚದು ಏರು ಶಿವಜಿನ ಪ್ರಾಮಾಣಿಕ ಭಕ್ತರು ಉಳ್ಳೇರು ಅದೇ ಶಿವಜಿನ ದಾಲಕ್ಕೇನೋ ಜೇರು ಶಿವಜಿನ ಆಜ್ಞೆನ ಪಾಲನೆ ಮನ್ಪೇರು ಅಂಚಿನಕ್ಲು ಶಿವಜಿನ ಲೋಕಕ್ಕೆ ಪೋಪೇರು ಇದೇ ಬೇತೆ ಬೇತೆ ಇದೆ ವರ ಪುರಾಣದ ಮತನೆತ್ತ ಚರ್ಚೆ ಉಂಟು ಅದೇ ಅಂಜದೆ ಭಗವದ್ಗೀತೆದ ಕೆಲವು ಮಹಿಮೇಡು ಐನ್ಲ ಪನ್ಪೇರು ಅದೇ ಆಕಳು ಶಿವನ ಲೋಕಗೆ ಪೋಪೇರು ಅಂದ್ ಅವು ಪೋಪುನ ಪಂಡ ಈ ಕೈಲಾಸತ್ತು ಅವು ದೂರ ಮಹೇಶಧಾಮಗೆ ಪೋಪುನ ಅವೇ ಅಂಚದು ನಮ್ಮ ಉಪ್ಪುನ ದೇವಿಧಾಮ ನಮರ್ದು ಮಿತ್ತು ಉಂಡು ಮಹೇಶಧಾಮ ಐಡ್ದು ಮಿತ್ತು ಉಂಡು ವೈಕುಂಠ ಅಂದು ಐಕ್ ಹರಿಧಾಮ ಅಂದ್ಲ ಪನ್ಪೇರು ವೈಕುಂಠ ಉಂಡು ಅಂಚದು ಈ ವೈಕುಂಠರ್ದು ತುಲೆ ಮುಲ್ಪ ನೆತ್ತ ಡಿಸ್ಟೆನ್ಸ್ಲ ಪನ್ಪೇರು ಈ ವೈಕುಂಠರ್ದು ಉಂಡತೆ ನು ಬ್ರಹ್ಮ ವೈವರ್ತ ಪುರಾಣ ಬರ್ಪುಂಡು ನೆತ್ತ ಚರ್ಚೆ ಈ ವೈಕುಂಠರ್ದು ಗೋಲೋಕಗು 5 ಷಟ್ಕೋಟಿ ಯೋಜನಾ ಅಂದು ಪನ್ಪೇರು ಏತು ಪಂಡ 5 ಲಕ್ಷ ಯೋಜನೆಗೆ ಅದೇ ನಮಿತೆ ಗರುಡ ಪುರಾಣಕ್ಕೆ ಎನ್ನಾಗ ನಮ್ಮ ಕಲ್ಪ ಅದೇ ಯಮಲೋಕಕ್ಕೆ ಪೋಯರೆ ಎತ್ತು ಯೋಜನೆ ಉಂಡು ಡಿಸ್ಟೆನ್ಸ್ 86 ಲಕ್ಷ ಯೋಜನ 86,000 ಯೋಜನ ಅಂತ ಕೇನ್ ಅಂಚೆನೆ ಈ ಹರಿಧಾಮ ಪಂಡ ವೈಕುಂಠರ್ದು ಒಡೆ ಪೋಯರೆ ಗೋಲೋಕ ವೃಂದಾವನಕ್ಕೆ ಪೋಯರೆ 86 ಒಂದು ಪಂಚ ಪಂಡ 5 ಲಕ್ಷ ಯೋಜನ ಐನ ಪುರಾಣಲೇಡು ಭಾರಿ ಸ್ಪಷ್ಟವಾದ ತೆರಿಪಾದೆ ಅವೇ ಅಂಚ ಪುರಾಣ ನಮಗೆ ಪೂರ ಈ ವಿಚಾರನ ಪಂಡ ದೇವರನ ವಿಚಾರ ನಾವು ಭಾರಿ ಪೊರ್ಲುಡು ನಮಗೆ ತೆರಿಪಾದ ಕೊರ್ಪುಂಡು ಅಂಚ ನಮ್ಮ ಈ ವಿಚಾರನ ಪೂರ ಶಾಸ್ತ್ರದ ಮೂಲಕ ನಮ್ಮ ಅರ್ಥ ಮಂತುಂಡು ಐಕ್ ಪನ್ಪನೆ ಅಪಗ ನಮಕ್ ದಾದಾಪುಜಿ ಓವಿ ವಿಷಯ ಎಲ್ಲ ಕನ್ಫ್ಯೂಷನ್ ಉಪ್ಪುಜಿ ಅದೇ ಅಂಚ ನಮ್ಮ ಗೊಂದಲ ಪೂರ ದಾದಾಪುಣು ದೂರ ಆಪುಣು ಅಂಚದು ಇದೇನು ಪುರಾಣಲು ಭಾರಿ ಸ್ಪಷ್ಟವಾದ ನಮಗೆ ಪಂಡದ ಕೊರ್ಪ ಅಂಚದು ಪಂಡ ಆತ್ ನೆಟ್ ಆ ಲೋಕ ನೆಲೆ ಆದುಂಡು ಅಂಚದು ಒಂಜಿ ನಿಮಿಷ ಟ್ರೈ ಮನ್ಪೆ ಈ ವಿಷಯ ತೋಜಾರವೆ ಮಾತಿರೆಗ್ಲ ಒಲ್ಪ ಪಂತೇರು ಪಂಡದು ಒಂಜಿ ನಿಮಿಷ ಬ್ರಹ್ಮ ವೈವರ್ತ ಪುರಾಣಡ್ ಗಣಪತಿಯೇ ಈ ಪಾತೆರನ ಎರೆ ಪನ್ಪೇರು ಪಂಡ ಬೇರೆ ಪನ್ಪೇರು ಏರೆಗ್ ಪಂಡ ಪರಶುರಾಮರೇಗ್ ಪಂಡ ಆರ್ಲ ಪನ್ಪೇರು ಯಾನ್ ಪನೊಂದು ಉಪ್ಪುನೆತ್ತು ಯಾನ್ ಏಡಕ್ಕೇಂದು ತೆರಿಯೊಂದು ಈ ವಿಚಾರನ ಪಂಡ ಏನ ಪೊಪ್ಪ ಆಯ್ನ ಶಿವಡೆ ಅನ್ಕೇಂದು ತೆರಿಯೊಂದೆ ಅಂದ್ ಆರು ಸ್ಪಷ್ಟವಾದ ಪನ್ಪೇರು ತುಲೆ ಅದೇ ನಂಬರ್ ಅಡಕೊಂಡು ಮಾತಿರೆಗ್ಲ ತೋಜಾವಲಿ ಅವೇ ಒಂಜಿ ಸೆಕೆಂಡ್ ತುಲೆ ದಾದ ಪನ್ಪೇರು ಒಂಜಿ ಸೆಕೆಂಡ್
अवे मातेरिगला तोजवे तो तोजन दादा आपण क्लियर आपण ते डाउट्स माता ನಮ್ಮ ಪೋಪನ್ ಪಂಡ ಪೂರ ಪಂತೇರು ಶಾಸ್ತ್ರದ ಪನನ್ನ ವಿಚಾರ ಇಜ್ಜಿದ ಅಂಚ ದೇವರನ ವಿಚಾರ ಪೂರ ವೇದ ಪುರಾಣ ಉಪನಿಷತ್ತು ಇತಿಹಾಸ ಇಂದು ಪರ ಉಪ್ಪುನೆ ನಮಗ ದೇವರನ ವಿಚಾರನ ತೆರಿಪಾದು ಕೊರ್ರೆ ಅದೇ ದೇವರ ದಾನೆ ದಾದ ಅದೇ ಅರೆ ನಮ್ಮ ಇಂಚ ಪ್ರಾಪ್ತಿ ಮನ್ಪುನ ಪೂರ ವಿವರಣೆ ನಮಕ್ ಶಾಸ್ತ್ರಡುಂಡು ಅಂಚ ತುಲೆ ಮಾತೆರಿಗಳ ತೋಜವೆ ಪಂಡ ಗಣಪತಿನ ಬಾಯಿಡ್ದೆ ಬರ್ಪುಂಡು ಈ ಪಾತೆರವೆ ಅಂಚದ ಭಗವಂತನ ಹಿಡ್ದು ಆಮೆ ಕೇರ್ಲ ಇಜ್ಜರಿಗೆ ತುಲೆ ಬ್ರಹ್ಮ ವೈವರ್ತ ಪುರಾಣ ಪೂರ್ವ ವಿಭಾಗ ಗಣಪತಿ ಕಾಂಡ ಅಂದೇ ಉಂಟು ಅಂಚದ ಐತ ಅಧ್ಯಾಯ 43 ಶ್ಲೋಕ 27 ಅಂಚದ ಗಣಪತಿ ಪರಶುರಾಮರಿಗೆ ಇಂಚ ಪನ್ಪೇರು ಇಂಚ ಪಂಡ ಯಥೋ ಭವಂತಿ ವಿಶ್ವಾನಿ ಸ್ಥೂಲ ಸೂಕ್ಷ್ಮಾದಿಕಾನಿ ಚ ಪುನಸ್ತತ್ರ ಪ್ರಲೀಯಂತ ಏವಂ ಏವ ಮುಹುರ್ಮುಹು ಗೋಲೋಕ ವೈಕುಂಠಾತ್ ಪಂಚಷಟ್ಕೋಟಿ ಯೋಜನ ಅದೇ ನಾಸ್ತಿ ಲೋಕಾಸ್ತದ್ ಊರ್ಧ್ವಂ ಚ ನಾಸ್ತಿ ಕೃಷ್ಣಾತ್ ಪರಪ್ರಭು ಇದಂ ಶ್ರುತಂ ಶಂಭುವಕ್ರಾನ್ ಮಯಾ ತೇ ಕಥಿತಂ. ಶ್ರೀಕೃಷ್ಣ ನಿರ್ದೆಗೆ ಗಣಪತಿ ಬನ್ನೊಂದುಲ್ಲ ಇರ್ತುಲೆ ಗಣಪತಿನ ಆರಾಧನೆ ಮನ್ಪರ ಅಕ್ಲೆಗ್ಲ ಗೊತ್ತಿಜ್ಜಿ ಈ ವಿಚಾರ ಅವೇ ಗಣಪತಿ ಪನ್ನೊಂದುಲ್ಲೇರು ಶ್ರೀಕೃಷ್ಣ ನಿರ್ದೆ ಸ್ಥೂಲ ಸೂಕ್ಷ್ಮ ಪ್ರಪಂಚ ಪೂರಲ ಭೌತಿಕ ಆಧ್ಯಾತ್ಮಿಕ ಪೂರ ಪಿದೆ ಬರ್ಪುಂಡು ಕೂಡ ಕೂಡ ಆಡನೆ ಅವು ಲೀನಾಪುಂಡು ಅಂಚದು ಕೂಡ ಕೂಡ ಸಂಭವಿಸನ್ ಪಂಡಿ ಭೌತಿಕ ಜಗತ್ತು ಕೂಡ ಕೂಡ ಸೃಷ್ಟಿ ಆಪುಂಡು ಕೂಡ ಕೂಡ ನಾಶ ಆಪುಂಡು ಐನಾರ್ ಪನ್ಪುಂಡು ಅಂಡ ವೈಕುಂಠದ ಮಿತ್ತು 5 ಕೋಟಿ ಯೋಜನ ಉಂಡಿಗೆ ಅಲ್ಪ ಇಂಚಿನ ನೆಲೆ ಆದುಂಡು ಪನ್ಪೆರ್ತುಲೆ ಗೋಲೋಕ ಊರ್ಧ್ವಂ ವೈಕುಂಠಾದ್ ಊರ್ಧ್ವಂ ಪಂಡ ಮಿತ್ತು ತುಲಿ ಈ ಶ್ಲೋಕಡೆ ಅರ್ಥ ಮಂತು ನಮಕ್ ಅವೇ ಸಂಸ್ಕೃತ ಅದೇ ನಮ್ಮ ಭಕ್ತಿಡ್ ಅದೇ ಪ್ರಭುಪಾದ ನಮಕ್ ಕೊಡ್ತೇರ ಇತ್ತ ಮುಖಾಂತರ ನಮಕ್ ಅರ್ಥ ಮಂತು ನೋಡಿ ಪಂಡ ನಮಕ್ ಕಲ್ತಂಡ ನಮಕ್ ಚೂರು ಚೂರು ಅರ್ಥ ಅವೇ ಅಂಚದು ಗೋಲೋಕ ಊರ್ಧ್ವಂ ಅದೇ ಊರ್ಧ್ವಂ ಪಂಡ ಭಗವದ್ಗೀತೆಡ್ಲ ಪನ್ಪ ಊರ್ಧ್ವಂ ಗಚ್ಚಂತಿ ಸತ್ವಸ್ತೆ ಸತ್ವಗುಣ ತಗಲು ಊರ್ಧ್ವ ಲೋಕ ಪೋಪೆರು ರಜೋಗುಣ ತಗಲು ಭೂಮಿದ ಮಿತ್ತು ಪೊಟ್ಟುವೆರು ಬೊಕ್ಕ ತಮೋಗುಣ ತಗಲು ಅಧೋಲೋಕ ಪೋಪೆರು ಅಂಚದು ಊರ್ಧ್ವ ಪಂಡ ಮಿತ್ತದ ಲೋಕ ಅಂಚದು ಗೋಲೋಕ ಊರ್ಧ್ವಂ ವೈಕುಂಠ ಪಂಡ ವೈಕುಂಠದ ಮಿತ್ತು ಗೋಲೋಕ ಧಾಮ ಉಂಡು ಅಂತ ಪನೊಂದುಲ್ಲೇರು ಅಂಚದು ಅವು ಏತ್ ಡಿಸ್ಟೆನ್ಸ್ ಪನ್ಪೆರು ಪಂಚಷಟ್ಕೋಟಿ ಯೋಜನ 5 ಕೋಟಿ ಯೋಜನೆಗೆ ಅದೇ 5 ಕೋಟಿ ಯೋಜನೆ ಉಂಟು ಅವೇ ಅಂಚದು ಗೋಲೋಕದ ಆಮೇಕ್ ಬೇತ ಲೋಕ ಇಜ್ಜಿಗೆ ಸ್ಪಷ್ಟವಾದ ಪನೊಂದುಲೇರು ನಾಸ್ತಿ ಲೋಕ ತದ್ ಊರ್ಧ್ವಂ ಗಣಪತಿ ಪನ್ಪನೆ ಗೋಲೋಕದ ಮಿತ್ತು ಬೇತ ಲೋಕ ಇಜ್ಜಿ ಅಂಚನೆ ಚಾ ನಾಸ್ತಿ ಕೃಷ್ಣಾತ್ ಪರಪ್ರಭು ಕೃಷ್ಣ ನೆಡ್ದು ಆಮೇಕ್ ಬೇತವಾ ದೇವರ್ಲ ಇಜ್ಜಿಗೆ ಗಣಪತಿ ಪಂಡೆ ಸ್ಪಷ್ಟ ಕ್ಲಿಯರ್ ಅಣ್ಣ ನಮಕವೇ ಅಂಚಂದು ಯಾನ್ ಪನ್ನೊಂದು ಪುನೆತ್ತು ಪರಶುರಾಮರೆ ಇಂಕಿ ಏರ್ ಪನ್ನೆ ಗೊತ್ತುಂಡೆ ಇದಂ ಶ್ರುತಂ ಶಂಭು ವಕ್ರಾನ್ ಮಯಾ ತೇ ಕಥಿತಂ ಇದೇನು ಯಾನ್ ಭಗವಾನ್ ಶಿವನೆಡ್ದು ಕೇಂಡೆ ಎನ್ನ ಪೊಪ್ಪ ಆರು ಆರು ಎಂಕ ಪಂಡೇರ ಐನು ಯಾನ್ ಇತ್ತೆ ಈರೆಗ್ ಪನ್ನೊಂದುಲ್ಲೆ ಸ್ಪಷ್ಟ ಅವೇ ಮುಲ್ಪ ನಮಕ್ ಈ ಪುರಾಣ ಬ್ರಹ್ಮ ವೈವರ್ತ ಪುರಾಣ ಸ್ಪಷ್ಟ ಆಪು ಅಂಚತ್ತುಲೆ ಸುಮಾರು ಕೆಲವು ವಿಷಯನ ಅರ್ಪಣೊಂದುಲ್ಲೆ ಅಂಚದ ಅಂಚದ ನಮಕ್ ಮುಲ್ಪ ಈ ವಿಚಾರ ಸ್ಪಷ್ಟ ಆಪುಂಡು ಅಂಚದ ಈ ವೈಕುಂಠದ ಮಿತ್ತು ಉಪ್ಪುನ ಎಂಚಿನ ಗೋಲೋಕ ವೃಂದಾವನ ಐರ್ದ ಆಮೇಕ್ ಬೇತವು ಲೋಕಲ ಇಜ್ಜಿ ಅವೇ ಐನ್ ಮುಲ್ಪ ಪನ್ಪೇರು ಅಂಚದ ಪ್ರಭುಪಾದ ಮುಲ್ಪ ಐನೇ ಪನ್ಪೇರು ಅಂಚದ ಕೃಷ್ಣ ಲೋಕದ ಶ್ವೇತ ದ್ವೀಪ ಇಜ್ಜಿನ ವೃಂದಾವನ ಪರಂಡ ಪ್ರಸಿದ್ಧವಾಯಿನ ಲೋಕೋತ್ತರವಾಯಿನ ಪ್ರದೇಶ ಒಂಜುಂಡು ಅವು ಪರವ್ಯೋಮಡ್ ಕೃಷ್ಣ ಲೋಕದ ತೀರ್ಥದ ಬಾಗಡ್ ವೈಕುಂಠ ಲೋಕ ಉಂಡು ಗೋಲೋಕದ ತೀರ್ಥ ವೈಕುಂಠ ಲೋಕ ಉಂಡು ಐಟ್ 4 ವ್ಯಕ್ತ ರೂಪಲೆಡ್ ಸುರುತಾಯ್ನೆಡ್ದು ವಿಸ್ತರಣೆ ಆಯ್ನ ಒರಿಯ ಚತುರ್ಭುಜ ನಾರಾಯಣ ಪ್ರತಿಯೊಂದು ವೈಕುಂಠ ಲೋಕಡ್ ಇಪ್ಪೆರು ಚತುರ್ಭುಜ ನಾರಾಯಣ ಭಗವಂತ ಕೃಷ್ಣನೇ ಚತುರ್ಭುಜ ರೂಪಡ್ ಅಂಚದು ಕೃಷ್ಣ ಲೋಕಡ್ ಶ್ರೀ ಬಲರಾಮ ಪಂಡದ ಪ್ರಸಿದ್ಧ ಆಯ್ನ ದೇವೋತ್ತಮ ಪರಮ ಪುರುಷ ಮೂಲ ಸಂಕರ್ಷಣ ಆದುಲ್ಲೆರಿಗೆ ಆಕರ್ಷಕ ವಿಗ್ರಹ ಸಂಕರ್ಷಣ ಅಂಚದು ಈ ಸಂಕರ್ಷಣ ಹಿಡಿದು ಕುಡಂಜಿ ಸಂಕರ್ಷಣ ವಿಸ್ತರಣೆ ಆತೇರು
ಪಂಡ ಆದಿ ಚತುರ್ವ್ಯೂಹ ದ್ವಿತೀಯ ಚತುರ್ವ್ಯೂಹ ಇಂಚ ಬರ್ಪುಂಡು. ಬೇರ್ನೆ ಹಿಡ್ದು ಮಹಾಸಂಕರ್ಷಣ ಪಂಡದು ಪುದರಿಗೆ ಅರೆಗು ಆರು ವೈಕುಂಠ ಲೋಕಡ್ ಉಂಜೆಟ್ ನೆಲೆ ಆದುಪ್ಪೆರಿಗೆ. ಅಂಚದು ಮಹಾಸಂಕರ್ಷಣ ತನ್ನ ಆಂತರಿಕ ಶಕ್ತಿರ್ದು ಪರ ವ್ಯೋಮಡಿ ಪೂರಾ ಲೋಕದ ಆಧ್ಯಾತ್ಮಿಕ ಅಸ್ತಿತ್ವನ ಪಾಲಿಸವೆರು. ಅಂಚದು ಮುಲ್ಪ ಇಪ್ಪುನ ಪೂರಾ ಜೀವಿಲ್ಲ ಶಾಶ್ವತ ಮುಕ್ತಾತ್ಮೇರು ಪಂಡ ಅವಳು ಉಪ್ಪುನ ಉಂಡತೆ ಆ ಲೋಕಡ್ ಉಪ್ಪುನ ಆಧ್ಯಾತ್ಮಿಕ ಜಗತ್ತರು ಪೂರ ಮುಕ್ತಾತ್ಮೇರು ಬದ್ಧಾತ್ಮೇರು ಹತ್ತು ಬದ್ಧಾತ್ಮೇರು ಭೌತಿಕ ಜಗತ್ತಡು ಉಪ್ಪೇರು ಮುಕ್ತಾತ್ಮೇರು ಮಿತ್ತದ ಲೋಕಡ್ ಉಪ್ಪೇರು. ಅಂಚದ ಹೈಕ ಶಕ್ತಿದ ಪ್ರಭಾವ ಅಕ್ಕಲ ಅನುಪಸ್ಥಿತಿ ಎತ್ತಂದೆ ಮುಲ್ಪ ಸುವ್ಯಕ್ತ. ಅಂಚದು ಈ ಲೋಕಡ್ ನಾಲ್ ವ್ಯಕ್ತ ರೂಪಲೆದ ರಡ್ನೆತ ರೂಪ ಅಸ್ತಿತ್ವಡುಂಡು ಅಂತ ಪನ್ಪೇರು. ಅಂಚದ ಮುಲ್ಪವು ಸುವ್ಯಕ್ತ ಅವೇ ಅವು ನಮಗೆ ತೋಜುನ್ ಪಂಡ ಇದನ್ ಪೂರ ನಮ್ಮ ನೆಕ್ಸ್ಟ್ ಮಧ್ಯ ಲೀಲಾಡ್ ಕಲ್ಪನೆ ಪೂರ ಡಿಟೇಲ್ ವರ್ಣನೆ ಮಧ್ಯ ಲೀಲಾಡ್ ಮನ್ಪೇರು. ಅಂಚದು ವೈಕುಂಠ ಲೋಕದ ಆಮೇಕ್ ಶ್ರೀಕೃಷ್ಣನ ನಿರಾಕಾರ ವ್ಯಕ್ತ ರೂಪಲ ಉಂಡು ಅಂತ ಪನ್ಪೇರು. ನಿರಾಕಾರ ರೂಪಲ ಉಂಡಿಗೆ ಬ್ರಹ್ಮಣೋ ಹಿ ಪ್ರತಿಷ್ಠಾಹಂ ಭಗವದ್ಗೀತೆಡ್ಲ ಪನ್ಪೇರು ಲಾಸ್ಟ್ 14ನೇ ಅಧ್ಯಾಯ. ಅಂಚದು ಇದೇನು ಬ್ರಹ್ಮಲೋಕ ಪಂಡದ್ ಲೆಪ್ಪೇರು ಬ್ರಹ್ಮಲೋಕದ ನನೊಂಜಿ ಪಾರ್ಶ್ವಡ್ ಆಧ್ಯಾತ್ಮಿಕವಾಯಿನ ಕಾರಣ ಸಮುದ್ರ ಉಂಡಿಗೆ ಕೋಜಲ್ ಓಷನ್ ಪನ್ಪೇರು. ಈ ಕಾರಣ ಸಮುದ್ರದ ಆಮೇಕ್ ಐಕೆ ತಕ್ಕಂಚೆನೆ ಹೈಕ ಶಕ್ತಿಲ ಉಂಡು ಆ ಕಾರಣ ಸಮುದ್ರಡ್ ಮಹಾವಿಷ್ಣು ಉಲ್ಲೇರು. ಅವೇ ಆ ಮಹಾವಿಷ್ಣು ಮೇರೆ ಮುಲ್ಪ ತೋಲಿ ನಮಕ್ ತುಲೆ ಮಹಾವಿಷ್ಣು ಜೈದೇರು. ನೆಕ್ ಕೋಜಲ್ ಓಷನ್ ಅಂತ ಪನ್ಪೇರು ಕಾರಣ ಸಮುದ್ರ ಅವೇ ಕಾರಣ ಸಮುದ್ರ. ಈ ಮಹಾವಿಷ್ಣು ಕಾರಣ ಸಮುದ್ರಡ್ ಚೆತ್ತುದುಲ್ಲೇರು. ಅಂಚದು ನೆಕ್ಸ್ಟ್ ಪನ್ಪೇರು ಈ ಕಾರಣ ಸಮುದ್ರದ ಆಮೇಕ್ ಐಕ್ ತಕ್ಕಂಚೆನೆ ಹೈಕ ಶಕ್ತಿಲ ಉಂಡು ಕಾರಣ ಸಮುದ್ರಡ್ ಮಹಾವಿಷ್ಣು ಉಲ್ಲೇರು. ಬೇರೆ ಸಂಕರ್ಷಣೆ ಹಿಡಿದು ವಿಸ್ತರಣೆ ಆಯ್ನ ಮೂಲ ಪುರುಷ ಬೇರೆ ವಿಸ್ತರಣೆ ಸಂಕರ್ಷಣೆ ಆಯ್ನ ಅವೇ. ಅಂಚದು ಮಹಾವಿಷ್ಣು ತನ್ನ ಕಟಾಕ್ಷಣ ಹೈಕ ಶಕ್ತಿದ ಮಿತ್ತು ಬೂರ್ವೇರು ಪಂಡ ಅರ್ನ ದೃಷ್ಟಿ ಮುಲ್ಪತ್ತೂಲೆ ಭೌತಿಕ ನೆಟ್ಟು ಅರ್ನ ದೃಷ್ಟಿ ಪಾಡ್ವೇರು. ಐಟೆ ಪೂರ ಬರ್ಪುನಿ ಮಹತ್ತತ್ವ ಏನ್ ಪನ್ಪೇರು. ಶಕ್ತಿನ ಬೂರ್ವೇರು ಆರ್ನ ಲೋಕೋತ್ತರ ದೇಹದ ಒಂಜಿ ಪ್ರತಿಫಲನ ಹಿಡ್ದೆ ಆರ್ನ ಹೈಕ ಧಾತುಲೆ ಬೇತೆ ಅದು ಪೋಪುಂಡು. ಅಂಚದ ಹೈಕ ಧಾತುದ ಆಕಾರವಾಯಿನ ಹೈಕ ಶಕ್ತಿನ ಪ್ರಧಾನ ಪಂಡದು ಲೆಪ್ಪೇರು. ಪ್ರಧಾನ ನಮ್ಮ ಕಲ್ಲಿತ್ತ ಅದೇ ದ್ವೇ ಭಾಗವತಮ್ಮಡು ನೆಕ್ ದುಂಬುದ ಅಧ್ಯಾಯ 26ನೇ ಅಧ್ಯಾಯ ಅದೇ ಪ್ರಧಾನ ಮಹತ್ತತ್ವ ಅದೇ ಐನ್ಪುರ. ಅಂಚದ ಪ್ರಧಾನ ಪಂಡದ ಲೆಪ್ಪೇರು ಈ ಹೈಕ ಶಕ್ತಿದ ವ್ಯಕ್ತ ರೂಪದ ಆಕಾರನ ಮಾಯಾ ಪಂಡದ ಲೆಪ್ಪೇರು. ಆಂಡ ಹೈಕ ಪ್ರಕೃತಿ ಜಡ ಅದೇ ಭೌತಿಕ ಪ್ರಕೃತಿ ಜಡ ಆಂಡ ಉಯಿನು ಮನ್ಪರ್ಲ ಹೈಕ ಪ್ರಕೃತಿ ಸ್ವಾತಂತ್ರ್ಯ ಹತ್ತು. ಮಹಾವಿಷ್ಣುನ ಕಟಾಕ್ಷರದ ಬ್ರಹ್ಮಾಂಡನ ಸೃಷ್ಟಿಸಾರೆ ಐಕ ಪ್ರಕೃತಿಗ ಆಧಾರನ ಕೊರೆರಾತನ ಅಂಚಾಯನೆರ್ದವರ ಹೈಕ ಶಕ್ತಿ ಹೈಕ ಪ್ರಕಟ ರೂಪದ ಮೂಲ ಕಾರಣತ್ತು ಬದಲ್ಗ ಹೈಕ ಪ್ರಕೃತಿದ ಮಿತ್ತು ಮಹಾವಿಷ್ಣು ಬೂರ್ನ ದಿವ್ಯ ಕಟಾಕ್ಷ ಈ ಬ್ರಹ್ಮಾಂಡದ ಸೃಷ್ಟಿನು ಉಂಡು ಮನ್ಪುಂಡು ಪಂಡ ಬ್ರಹ್ಮಾಂಡ ಸೃಷ್ಟಿ ಆಪನ್ನ ಎಂಚಿನೆ ಭಗವಂತನ ನೆರ್ದು. ಅಂಚದ ಐನುಪುರ ಈ ಅಧ್ಯಾಯ ನಮ್ಮ ಕಲ್ಪ. ಅಂಚದ ಮಹಾವಿಷ್ಣು ಪೂರಾ ಜೀವಿಲನ ಭಂಡಾರವಾಯಿನ ಗರ್ಭೋದಕ ಶಾಯಿ ವಿಷ್ಣು ಆದ ಕುಡರ ಪ್ರತಿಯೊಂದು ವಿಶ್ವನ ಪ್ರವೇಶಿಸವರು ಗರ್ಭೋದಕ ಶಾಯಿ ವಿಷ್ಣು ನೆರೆದು ಕ್ಷೀರೋದಕ ಶಾಯು ವಿಸ್ತರಣೆ ಆಪೇರು. ಇದೇನು ಪ್ರತಿಯೊಂದು ಈ ಕ್ಷೀರೋದಕ ಶಾಯಿ ವಿಷ್ಣು ಏರ್ಪಣ ಪ್ರತಿಯೊಂದು ಜೀವಿನ ಹೃದಯ ಉಪ್ಪುನ ಪರಮಾತ್ಮ. ಅಂಚ ಪ್ರತಿಯೊಂದು ವಿಶ್ವಡಿಪ್ಪುನ ವಿಶ್ವಡ್ಲ ಗರ್ಭೋದಕ ಶಾಯಿ ವಿಷ್ಣು ಆರ್ನನೆ ಆಯ್ನ ವೈಕುಂಠ ಲೋಕನ್ ಹೊಂದುದಿಪ್ಪರು ಅಲ್ಪಾರು ಪರಮಾತ್ಮ ಆದ ಇಜಿನ ವಿಶ್ವದ ಪರಮ ನಿಯಂತ್ರಕ ಆದಿಪ್ಪರು. ಅಂಚನೆ ಗರ್ಭೋದಕ ಶಾಯಿ ವಿಷ್ಣು ವಿಶ್ವದ ಜಲಾವೃತ ಭಾಗದ ಶಯನ ಮಂತೊಂದಿಪ್ಪುನ ವಿಶ್ವದ ಪ್ರಥಮ ಜೀವಿ ಆಯ್ನ ಬ್ರಹ್ಮನ ಸೃಷ್ಟಿ ಮನ್ಪೇರು. ಕಾಲ್ಪನಿಕ ವಿಶ್ವರೂಪ ಗರ್ಭೋದಕ ಶಾಯಿ ವಿಷ್ಣುನ ಭಾಗಶಃ ವ್ಯಕ್ತ ರೂಪ ಅಂದ್ ಮುಲ್ಪ ಪನ್ಪೇರು. ಅಂಚದ ಇದೇನು ಮಾತ ನೆಕ್ಸ್ಟ್ ನಮ್ಮ ತೂಪ ఒక ప్రత్యుంజి విశ్వడిప్పున వైకుంఠ లోకడ్ల
ಒಂಜಿ ಕ್ಷೀರ ಸಮುದ್ರ ಉಂಡಿಗೆ. ಆ ಸಮುದ್ರದ ಶ್ವೇತ ದ್ವೀಪ ಪುನ ಒಂಜಿ ನಡುಗಡ್ಡೆ ಉಂಡು ಪನ್ಪೇರು. ಆ ಐಟ್ ಪ್ರಭು ವಿಷ್ಣು ವಾಸ ಮನ್ಪೇರು. ಅಂಚಾಯ್ನೆರ್ದವ್ರಿ ಈ ಅಧ್ಯಾಯಡ್ ರಡ್ಡು ಶ್ವೇತ ದ್ವೀಪದ ಬಗ್ಗೆ ವರ್ಣನೆ ಉಂಡು. ಐ ನಮ್ಮ ತೂಪ ನೆಕ್ಸ್ಟ್ ಅವೇ ರಡ್ಡು ಶ್ವೇತ ದ್ವೀಪದ ವರ್ಣನೆ ಉಂಡು. ದಾಯಪಣ ಕೃಷ್ಣ ಬುಕ್ ಕೊಡ್ಲ ಸ್ಟಾರ್ಟಿಂಗ್ ಇಡ್ ಪನ್ಪೇರು. ಅದೇ ಶ್ವೇತ ದ್ವೀಪ ಪನ್ಪುನ ಜಾಗೆ ಉಂಡು. ಐತ ಕೈತಲು ಕ್ಷೀರ ಸಾಗರ ಉಂಡು. ದೇವತನಕ್ಲು ಪೋದು ಅಲ್ಪ ಪುರುಷ ಸೂಕ್ತನ ಪಂಡೇರು. ಫಸ್ಟ್ ಅಧ್ಯಾಯಡ್ ವರ್ಣನೆ ಉಂಡು. ಅಂಚದ್ ಇಪ್ಪುನ ಕ್ಷೀರ ಸಮುದ್ರ ಉಂಡು. ಕೃಷ್ಣನ ಆವಾಸ ಸ್ಥಾನಡ್ ಇಪ್ಪುನ ಶ್ವೇತ ದ್ವೀಪ ವೃಂದಾವನ ಧಾಮಗ್ ಅನುರೂಪವಾದುಂಡು. ಮುಲ್ಪ ಕೃಷ್ಣ ತನ್ನ ಪ್ರೇಮ ಪೂರ್ವಕ ಲೀಲೆಯನ್ನು ಪ್ರದರ್ಶಿಸರೆ ಸ್ವತಃ ಅವತರಿಸರು ಪ್ರತಿಯೊಂದು ವಿಶ್ವಡ್ಲ ಇಪ್ಪುನ ಶ್ವೇತ ದ್ವೀಪಡ್ ಶೇಷ ರೂಪದ ದೇವೋತ್ತಮ ಅಂಚದು ಮೇರು ವಿಷ್ಣುನ ಛತ್ರ ಪಾದುಕೆ ಸುಪ್ತತಿಗೆ ತಲೆದಿಂಬು ಆಭರಣಲು ನಿವಾಸ ಯಜ್ಞೋಪವೀತ ಅಂಚನೆ ಸಿಂಹಾಸನ ಇಂಚಿನ ರೂಪಲೆಂತಾಳು ವಿಷ್ಣುನ ಸೇವೆ ಮನ್ಪೇರು. ಅದೇ ಪಣ ಪ್ರತಿಯೊಂದು ಐಟಮ್ಲ ಭಗವಂತನ ಸೇವೆಗೆ ಯೂಸ್ ಆಪುನ ವೇರು. ಅದೇ ಬಲರಾಮ್ಜಿ ಇದೇನು ಪನ್ಪೇರು ಅವು ನೆಕ್ಸ್ಟ್ ನಮ್ಮ ಕಲ್ಪ ಅಂಚದು ಪಂಡ ಭಗವಂತನ ಅವತಾರಳ ಭಗವಂತನ ಸೇವೆ ಮನ್ಪು ಅವೇ ಅಂಚದು ಕೃಷ್ಣ ಲೋಕಡಿಪ್ಪುನ ಪ್ರಭು ಬಲದೇವನೇ ನಿತ್ಯಾನಂದ ಪ್ರಭು. ಅಂಚಾಯ್ನೆಡ್ದವರ ನಿತ್ಯಾನಂದ ಪ್ರಭು ಮೂಲ ಸಂಕರ್ಷಣ ಬೊಕ್ಕ ಮಹಾಸಂಕರ್ಷಣ ಆದುಲ್ಲೇರು. ಮಹಾಸಂಕರ್ಷಣ ಈ ವಿಶ್ವಡ್ ಪುರುಷರಾದ ವಿಸ್ತರಣೆ ಆದುಪ್ಪುನ ನಿತ್ಯಾನಂದ ಪ್ರಭುನ ಸ್ವಾಂಸ್ಥ ವಿಸ್ತರಣೆ ಆದುಂಡು. ಅಂಚದು ಲೇಖಕರು ವೃಂದಾವನಗೆ ಯಾತ್ರೆ ಮನ್ಪೆರೆ ಪಂಡದು ಇಲ್ಲಡ್ದು ಪಿದಡುನ ಬೊಕ್ಕ ಅಲ್ಪ ಸರ್ವತೋಮುಖ ಯಶಸ್ಸನ್ನು ಗಳಿಸವನೆ ವೃತ್ತಾಂತನ ಈ ಅಧ್ಯಾಯ ವರ್ಣಿಸದೇರು. ಈ ವರ್ಣನೆಯಲ್ಲಿ ಹಿಡಿದು ಲೇಖಕರ್ನ ಮೂಲ ತವರು ಅಂಚದು ಲೇಖಕರ್ನ ಮೂಲ ತವರು ಮನೆ ಬೊಕ್ಕ ಜನ್ಮಸ್ಥಳ ಕತ್ವಾ ಜಿಲ್ಲೆಡ್ ನೈಹಾತಿಗ್ ಸಮೀಪಿಸವನ ಜುಮಾಟಪುರ ಪಂಡದು ತಿರಿದು ಬರ್ಪುನು. ಪಂಡ ಇದೇನು ಈ ಚೈತನ್ಯ ಚರಿತಾಮೃತದ ಲೇಖಕರಾಯ್ನ ಅವೇ ಆರ್ನ ನೆಟ್ ಪಂಡ ಪೂರ ನೆಟ್ ವರ್ಣನೆ ಮನ್ಪೇರು. ಪಂಡ ನೆಕ್ಸ್ಟ್ ದ ವಿಷಯ ನಮ್ಮ ಇದನ್ನು ತೂಪವೇ ಈ ವಿಷಯ ಪೂರ ಪಂಡ ಕೃಷ್ಣದಾಸ್ ಕವಿರಾಜರ್ನ ಸೋದರರು ಶ್ರೀ ಮೀನಕೇತನ ರಾಮದಾಸರೇನು ಆರ್ನ ಇಲ್ಲಗ ಆಹ್ವಾನಿಸವೇರು. ಅಲ್ಪ ಪ್ರಭು ನಿತ್ಯಾನಂದರ್ನ ಮಲ್ಲ ಭಕ್ತರು ಆಂಡ ಗುಣಾರ್ನವ ಮಿಶ್ರ ಪನ್ಪುನ ಪುರೋಹಿತರು ಅರೇನು ಯಥೋಚಿತವಾದ ಸ್ವಾಗತಿಸೌಜರು. ಅಂಚದು ಕೃಷ್ಣದಾಸ್ ಕವಿರಾಜ್ ಗೋಸ್ವಾಮಿ ಸೋದರರು ಪ್ರಭು ನಿತ್ಯಾನಂದ ಅತಿಶಯ ಕೀರ್ತಿನ ಗುರುತಿಸವಂದೇನೆ ಈ ಪರೋಹಿತರ್ನ ಪಕ್ಷನೆ ವಹಿಸವೇರು ಆರು ಪಂಡ ಆರ್ನ ಫ್ಯಾಮಿಲಿ ದಕ್ಕಲನೆ ಪಕ್ಷನೆ ವಹಿಸವ್ರೆ. ಅಂಚಾಯ್ನೆಡ್ದವರ ಈ ರಾಮದಾಸರಿಗೆ ವ್ಯಥೆ ಆಪು. ಅಂಚದ ಆರ್ನ ಕೊಳಲನ್ನು ಕೊಳಲತ್ತು ಕೋಳುನು ಪಂಡ ಆ ಟೈಪ್ದನೆ ಒಂಜಿ ಟೈಪ್ದ ಕೋಲ್ದ ಟೈಪ್ದನೆ ಉಂಡು. ಅಂಚದ ಐನು ತುಂಡು ಮಂತದ ಅಲ್ಪರ್ದಾದ ಮನ್ಪೇರು ಅರ್ಪಿದರ್ದು ಪೋಪೇರು. ಬೊಕ್ಕ ಕೃಷ್ಣದಾಸ್ ಕವಿರಾಜ್ ಗೋಸ್ವಾಮಿ ಆರ್ನ ಸೋದರ್ನ ಪಾಲ್ಗೆ ನನೊಂಜಿ ಮಹಾ ವಿಪತ್ತಾಪುಂಡು. ಆಂಡ ಅವೇ ದಿನ ರಾತ್ರಿ ನಿತ್ಯಾನಂದ ಪ್ರಭು ಸ್ವತಃ ಕೃಷ್ಣದಾಸ್ ಕವಿರಾಜ್ ಗೋಸ್ವಾಮಿನ ಕನಟ್ ತೋಜುವರು ಆರ ಅನುಗ್ರಹಿಸವೇರು. ಬೊಕ್ಕ ಮನದ್ದನಿ ವೃಂದಾವನಗ್ ಅರೆಗ್ ಪಿದಡೆರೆ ಬಣ್ಣದಾದ ಮನ್ಪೇರು ಆದೇಶ ಕೊರ್ಪೇರು. ಇದನ್ನು ಇಂಚಾಂಡ್ ಪಂಡ ಚೈತನ್ಯ ಚರಿತಾಮೃತದ ಮೈಂದು ಇಂಚಿನ ಅನ್ಪಂಡದು ನಮ್ಮ ನೆಟ್ ತೂವಲಿ ಅವೇ. ಅಂಚದು ನೆಟ್ ಒಂಜಿ ಪ್ರಾರ್ಥನೆ ಉಂಡು ಅವೇ ಬಾರಿ ಪೊರ್ಲು ಉಂಡು. ಅಂಚದು ರಡ್ಡು ಶ್ಲೋಕ ನಮ್ಮ ಪನ್ಕವೇ. ಅಂಚದು ರಡ್ಡು ಶ್ಲೋಕ ಒಂಜಿ ಬೊಕ್ಕ ರಡ್ಡು ಯಾನಿತ ಮೂಜಿ ಸರಿ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗವೇ. ವಂದೇ ಅನಂತ ಅದ್ಭುತ ಐಶ್ವರ್ಯಂ ಶ್ರೀ ನಿತ್ಯಾನಂದಂ ಈಶ್ವರಂ ಯಸ್ಯ ಇಚ್ಛಯಾತ್ ಸತ್ಸ್ವರೂಪಂ ಅಜ್ಞೇನ ಅಪಿ ನಿರೂಪ್ಯತೆ.
ನಾನು ರಡ್ಡು ಸರಿ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗಂದು ಪುರ್ಲುದ ಪ್ರಾರ್ಥನೆ ಪಣಾರಿಗೆ ಪ್ರಣಾಮನ್ ಸಲ್ಲಿಸವನೆ. ವಂದೇ ಅನಂತ ಅದ್ಭುತ ಐಶ್ವರ್ಯಂ ಶ್ರೀ ನಿತ್ಯಾನಂದಂ ಈಶ್ವರಂ ಯಸ್ಯ ಇಚ್ಛಯಾ ತತ್ಸ್ವರೂಪಂ ಅಜ್ಞೇನ ಅಪಿ ನಿರೂಪ್ಯತೆ. ವಂದೇ ಅನಂತ ಅದ್ಭುತ ಐಶ್ವರ್ಯಂ ಶ್ರೀ ನಿತ್ಯಾನಂದ ಈಶ್ವರಂ ಯಸ್ಯ ಇಚ್ಛಯ ತತ್ಸ್ವರೂಪಂ ಆಜ್ಞೇನ ಅಪಿ ನಿರೂಪ್ಯತೆ. ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪೆ. ಹರೇ ಕೃಷ್ಣ. ವಂದೇ ವಂದೇ ಅನಂತೇಶ್ವರ್ಯಂ ನಿತ್ಯಾನಂದ ಈಶ್ವರಂ ತತ್ಸ್ವರೂಪಂ ಅಜ್ಞೇನಾಪಿ ನಿರೂಪ್ಯತೆ. ಅದ್ಭುತೈಶ್ವರ್ಯಂ ನಿತ್ಯಾನಂದ ಈಶ್ವರಂ ಇಚ್ಛೆಯ ತತ್ಸ್ವರೂಪಂ ನಿರೂಪ್ಯತೆ. ಅದ್ಭುತೈಶ್ವರ್ಯಂ ಕೃಷ್ಣಂಚದ ಒಂದೇ ಎನ್ನ ಪ್ರಣಾಮಲೆನ್ ಸಲ್ಲಿಸವೆ ಅನಂತ ಪಂಡ ಎಂಡಿಜ್ಜಂದನ ಅದ್ಭುತ ಆಶ್ಚರ್ಯಕರವಾಯಿನ ಐಶ್ವರ್ಯಂ ಏರ್ನ ಐಶ್ವರ್ಯ ಶ್ರೀ ನಿತ್ಯಾನಂದಂ ಪ್ರಭು ನಿತ್ಯಾನಂದರಿಗೆ ಈಶ್ವರಂ ದೇವೋತ್ತಮ ಪರಮಪುರುಷ ಯಸ್ಯ ಏರ್ನ ಇಚ್ಛೆಯ ಇಚ್ಛೆದಂಚನೆ ತತ್ ಸ್ವರೂಪಂ ಆರ್ನ ಸ್ವರೂಪ ಅಜ್ಞೇನ ಪಣ ಅಜ್ಞಾನಿಲೆರ್ದು ಅಪಿ ಕೂಡ ನಿರೂಪ್ಯತೆ ಖಚಿತ ಮಂತೊನೊಲಿ ಅಂಚದು ದೇವೋತ್ತಮ ಪರಮಪುರುಷ ಐನ ಪ್ರಭು ಶ್ರೀ ನಿತ್ಯಾನಂದರಿಗೆ ಎನ್ನ ಪ್ರಣಾಮಲೆನ್ ಸಲ್ಲಿಸವೆ ಆರ್ನ ಐಶ್ವರ್ಯ ಅದ್ಭುತ ಬೊಕ ಅನಂತ ಆದುಂಡು ಆರ ಇಚ್ಛಿಸಂಡ ಉರಿ ಮೂರ್ಕೆಲ ಆಯನ ಸ್ವರೂಪನ ತಿರಿಯೋನೊಲಿಗೆ ತುಲೆ ಐಕೋಸ್ಕರ ಆರ್ನ ನಮ್ಮ ಬ್ಲೆಸ್ಸಿಂಗ್ ಇತ್ತು ನೋಡಿ ನಮ್ಮದಾಯ ಸ್ಟಾರ್ಟಿಂಗ್ ಡೇ ಪ್ರಾರ್ಥನೆ ಮಂತನೆ ಅಂಚದ ಆರ್ನ ಕೃಪೆ ಇಜ್ಜಂದೆ ನಮಗೆ ಸಾಧ್ಯನೇ ಇಜ್ಜ ಆಧ್ಯಾತ್ಮಿಕ ಪಂಡ ದೇವರನ್ನು ಸಾಕ್ಷಾತ್ಕಾರ ಮನ್ಪುನ ಬೊಕ ಆಧ್ಯಾತ್ಮಿಕ ಸಾದೇಡು ದುಂಬು ಪೋಪುನ ಇನ್ ಸ್ಪಷ್ಟವಾದ ಪನ್ಪೇರು ನಾಯಂ ಆತ್ಮಬಲಹೀನೇನ ಲಭ್ಯ ಅವೇ ಮುಲ್ಪ ಉಂಡು ಪಂಡ ಏರು ದೇವರನ್ನು ಪ್ರಾಪ್ತಿ ಮನ್ಪುನ ಆವಡು ಆತ್ಮ ಸಾಕ್ಷಾತ್ಕಾರ ಆವಡು ಅದೇ ಆರ್ನ ಕೃಪೆ ಇಜ್ಜಂದೆ ಸಾಧ್ಯನೇ ಇಜ್ಜಿಗೆ ಬಲರಾಮ್ಜಿನ ಕೃಪೆ ಬೋಡು ಬಲರಾಮ್ಜಿನ ಕೃಪೆ ಇತ್ತನೇ ನಮ್ಮ ಆಧ್ಯಾತ್ಮಿಕ ಸಾಕ್ಷಾತ್ಕಾರ ಮನ್ಪೋಲಿ ದೇವರನ್ನ ಧಾಮಗ್ ಪೋಲಿ ಅಂಚದ ಆರ ನಮಕ್ ದಾದ ಕೊರ್ಪೇರು ದೇವರನ್ನ ತೆರೆಯುನ ಅದೇ ದೇವರನ್ನ ಭಕ್ತಿ ಮನ್ಪುನ ಅದೇ ನಮ್ಮ ಕಂಚಿನ ಒಂಜಿ ಸ್ಟ್ರೆಂತ್ ಕೊರ್ಪೇರು ಐಕೆ ಸ್ಪಿರಿಚುವಲ್ ಸ್ಟ್ರೆಂತ್ ಪನ್ಪೇರು ಅದೇ ಏಕಾದಶಿ ಪತ್ವ ನಮಕ್ ಸ್ಟ್ರೆಂತ್ ತಿಕ್ಕುನತೆ ವಿಲ್ ಪವರ್ ನಮ್ಮ ರೈಸ್ ಆಪು ಅದೇ ಅವೇರ್ನ ಕೃಪೆ ಹಿಡ್ದು ಬಲರಾಮ್ಜಿನ ಕೃಪೆ ಹಿಡ್ದು ಅದೇ ಅಂಚದ ಆರ್ಡ ನಮ್ಮ ಪ್ರಾರ್ಥನೆ ಮನ್ಪುಡು ಐಕೋಸ್ಕರ ಪ್ರಾರ್ಥನೆ ಮನ್ಪನೆ ಅವೇ ಅಂಚದ ಐನೆ ಮುಲ್ಪ ತಿರಿಪ ಒಂದುಲ್ಲೇರು ಅಂಚ ನೆಕ್ಸ್ಟ್ ಒಂಜಿ ಶ್ಲೋಕ ಉಂಡು ಐನ್ ನಮ್ಮ ಪಂಡದ ಇನ್ನಿತ ಕ್ಲಾಸನ್ನು ಇಡೆಗ್ ನಮ್ಮ ಎಂಡ್ ಮನ್ಪುಗವೆ ಒಂಜಿ ಶ್ಲೋಕ ಯಾನು ಮೂಜಿ ಸರಿ ಪನ್ಪೆ ಬೊಕನಿಕಲ್ ಮಾತೆಲ್ಲ ರಿಪೀಟ್ ಮನ್ಪುಲೆ. ಜಯ ಜಯ ಶ್ರೀ ಚೈತನ್ಯ ಜಯ ಜಯ ದ್ವೈತ ಚಂದ್ರ ಜಯ ಘೋರ ಭಕ್ತ ವೃಂದ ಜಯ ಜಯ ಶ್ರೀ ಚೈತನ್ಯ ಜಯ ನಿತ್ಯಾನಂದ ಜಯ ದ್ವೈತ ಚಂದ್ರ ಜಯ ಘೋರ ಭಕ್ತ ವೃಂದ ಜಯ ಜಯ ಶ್ರೀ ಚೈತನ್ಯ ಜಯ ನಿತ್ಯಾನಂದ ಜಯ ದ್ವೈತ ಚಂದ್ರ ಜಯ ಘೋರ ಭಕ್ತ ವೃಂದ. ಮಾತ್ರೆ ಅನ್ಮ್ಯೂಟ್ ಮನ್ಪೆ ಮಾತೆಲ್ಲ ಈ ಶ್ಲೋಕ ಪನ್ಲೇವೆ. ಹರೇ ಕೃಷ್ಣ. ಜಯ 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 ಶ್ರೀ ಚೈತನ್ಯ ಜಯ ನಿತ್ಯಾನಂದ ಜಯ ದ್ವೈತ ಚಂದ್ರ ಜಯ ಗೌರ ಭಕ್ತ ಜಯ ಜಯ ಶ್ರೀ ಚೈತನ್ಯ ಜಯ ನಿತ್ಯಾನಂದ ಚಂದ್ರ ಜಯ ಗೌರ ಭಕ್ತ ಜಯ ಜಯ ಚೈತನ್ಯ ಜಯ ದ್ವೈತ ಚಂದ್ರ ಜಯ ಗೌರ ಭಕ್ತ ಗೌರ ಭಕ್ತ ಜಯ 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 ಗೌರ ಭಕ್ತ ಜಯ ಚಂದ್ರ ಜಯ ಗೌರವ ಜಯ ಶ್ರೀ ಚೈತನ್ಯ ಜಯ ನಿತ್ಯಾನಂದ
जय द्वैत चंद्र जय गौर भक्त वृंद जय जय सर्व जय आवड पूरला जय आवड ಶ್ರೀ ಚೈತನ್ಯ ಮಹಾಪ್ರಭುಲೆಗು ಜಯ ನಿತ್ಯಾನಂದ ಪ್ರಭು ನಿತ್ಯಾನಂದರಿಗೆ ಸರ್ವ ಜಯ ಅವಡು ಜಯ ಅದ್ವೈತ ಚಂದ್ರ ಅದ್ವೈತ ಆಚಾರ್ಯರಿಗೆ ಸರ್ವ ಜಯ ಅವಡು ಜಯ ಘೋರ ಭಕ್ತ ವೃಂದ ಶ್ರೀ ಚೈತನ್ಯ ಮಹಾಪ್ರಭುನ ಭಕ್ತರಿಗೆ ಸರ್ವ ಜಯ ಅವಡು ಅಂಚದ ಮುಲ್ಪ ಜಯಘೋಷ ಅಂಚದ ಜಯಘೋಷದ ಕೊಡೋನಿ ಮೀನಿಂಗ್ ಎಂಚಿನ ಪಂಡ ಭಗವಂತ ಜಯ ಸ್ವರೂಪಿ ಅದೇ ಅರೆಗೆ ನಮ್ಮ ಜಯ ಅಂದದಾದ ಪನ್ನೆರು ಅದೇ ಅಂಚದಾರ ನಮ್ಮ ಮಿತ್ ಅನುಗ್ರಹ ಮನ್ಪಡು ಪಂಡದು ನಮ್ಮ ಜಯ ಘೋಷ ಮನ್ಪೊಡಿಗೆ ಅಂಚ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭುಲೆಗೆ ಸರ್ವ ಜಯ ಅವಡು ಅಂಚನೆ ಪ್ರಭು ನಿತ್ಯಾನಂದರೆಗ್ಲ ಸರ್ವ ಜಯ ಅವಡು ಅದ್ವೈತ ಆಚಾರ್ಯರೆಗ್ಲ ಸರ್ವ ಜಯ ಅವಡು ಚೈತನ್ಯ ಮಹಾಪ್ರಭುನ ಪೂರ ಭಕ್ತರೆಗ್ಲ ಜಯ ಅವಡು ದಾಯ ಪಂಡ ಇಂಚ ನಮ್ಮ ಜಯಕಾರ ಮನ್ಪುನ ಹಿಡ್ದು ನಮ್ಮ ಮಿತ್ತ ಅನುಗ್ರಹ ಮನ್ಪೇರು ಅದಕ್ಕೋಸ್ಕರ ಪಂಡ ಭಗವಂತ ಜಯ ಸ್ವರೂಪಿ ಅದೇ ಆರೆಗೆ ನಮ್ಮ ದಾದ ಜಯ ಅಂದ್ ಪನ್ಪುನೆ ಅಂಚದ ಆರು ನಮ್ಮ ಮಿತ್ತ ಅನುಗ್ರಹ ಮನ್ಪೇರು ಪಂಡ ಆರು ಇಚ್ಛೆ ಮಂತನ ಉಂಡತೆ ದೇವರ ಇಚ್ಛೆ ಮಂತನಾಗೆ ಅಂಚದ ದೇವರ ಇಚ್ಛೆ ಮನ್ಪೇರು ನಮ್ಮ ಸೇವೆನ್ ತೂಪೇರು ನಮ್ಮ ಏತ ಪ್ರಾಮಾಣಿಕವಾದ ಇಂಚ ಭಕ್ತಿ ಮನ್ಪಾರ್ನ ಅನುಗ್ರಹ ನಮ್ಮ ಮಿತ್ತ ಅಂಡ ನಮ್ಮ ಏತೇ ಮಲ್ಲ ಮೂರ್ಖೆ ಆದಿತ್ತನ ಅದೇ ನಮ್ಮ ಮಲ್ಲ ಸ್ಕಾಲರ್ ಅಪ್ಪ ಅಂದೇವೆ ಪ್ರಾರ್ಥನೆ ಪನ್ಪೇರು ಮೂಕಂ ಕರೋತಿ ವಾಚಾಲಂ ಒಂಜಿ ಬಾಯಿ ಬರನ್ನ ಎಲ್ಲ ಮಲ್ಲ ಪಂಡಿತ ಅಪ್ಪೆ ಪಂಗುಂ ಲಂಗಯತೆ ಗಿರಿ ಒಂಜಿ ಕುಂಟೆ ಮಲ್ಲ ಪರ್ವತನೇ ದಾಂಟದು ಬಿಡ್ಪೆಗೆ ಯತ್ ಕೃಪಾ ತಮಹಂ ವಂದೇ ಪರಮಾನಂದ ಮಾಧವಂ ಅಂಜದ ಭಗವಂತನ ಬೊಕ ಗುರುನ ಕೃಪೆ ಹಿಡ್ದು ಇಂಚಿನ ವ್ಯಕ್ತಿಲ ಇಂಚಲ ಆಯ್ರ ಸಾಧ್ಯ ಉಂಟು ಅಂಚದ ನಮಕ್ ನಿತ್ಯಾನಂದ ಪ್ರಭು ಅದೇ ಬಲರಾಮ್ಜಿ ಆರ್ ನಮಕ್ ಆಧ್ಯಾತ್ಮಿಕ ಗುರು ಅದೇ ಆರ್ನ ಕೃಪೆ ಇತ್ತನೇ ನಮ್ಮ ಆಧ್ಯಾತ್ಮಿಕ ಸಾಧಿಡ್ ದುಂಬು ಪೋಲಿ ಭಗವಂತನ ವಿಚಾರ ನಮ್ಮ ಪುರ್ಲುಡ್ ಅರ್ಥ ಮಂತು ಅಂಚ ಬಾಕಿದ ವಿಷಯನ